ಮಾತ್ರೆಗಳ ನಮಸ್ಕಾರ. ಓಂ ಸಾಯಿ ಕ್ರಿಯೇಷನ್ಸ್ ಸಾದರ ಮಲ್ಪಿನಂಚಿನ ಭಕ್ತಿ ಸಂಜೀವಿನಿ ವಾಹಿನಿಗೆ ಸ್ವಾಗತ. ನಾಗಜಡೆ ದೈವನಡೆ ಇಪ್ಪಿನಂಚಿನ ನಾಡು ನಮ್ಮ ತುಳುವನಾಡು. ಇಂಚಿತ್ತಿನ ಈ ನಮ್ಮ ತುಳುವನಾಡು ಸಾರತ್ತ ಒಂಜು ದೈವಲು ಉಲ್ಲೇರ್ ಪನ್ಪಿನಂಚಿನ ಒಂಜಿ ನಂಬಿಕೆ. ಇಂಚ ಇಪ್ಪುನಾಗ ಪಚ್ಚ ಪಜರ್ ಇಪ್ಪಿನಲ್ಪ ರಕ್ತೇಶ್ವರಿ ದೈವ ತಾನಾದ ನೆಲೆಯ ಪನ್ಪಿನಂಚಿನ ಒಂಜಿ ನಂಬಿಕೆಲ ಉಂಡು. ಭೂಮಿ ತೂಕದ ಈ ದೈವ ಗರಿಕೆ ಪುಟ್ಟನಗನೆ ಪುಟ್ಟದಲ್ಲಿ ಪನ್ಪಿನಂಚಿನ ಒಂಜಿ ನಂಬಿಕೆಲ ಉಂಡು. ಅನಾದಿ ಕಾಲೋಡ್ಲ ಆರಾಧನೆ ಮಲ್ತೊಂದು ಬರ್ಪಿನಂಚಿನ ಈ ದೈವ ಪ್ರೀತಿ ವಾತ್ಸಲ್ಯಡು ಅಪ್ಪೆಯಾದ ಶೌರ್ಯಡು ಮಾಮಲ್ಲ ಶಕ್ತಿಯಾದ ತೋಜುವಲ್. ಇಂಚೆ ಪುನಗ ನೀರಲ್ಲಿ ಸುಳಿಯಾಗಿ, ನೆಲದಲ್ಲಿ ಹುಲಿಯಾಗಿ, ಆಗಸದಲ್ಲಿ ಸಿಡಿಲಾಗಿ, ಹುತ್ತದಲ್ಲಿ ಹಾವಾಗಿ ಗೋಚರಿಸುವಂತಹ ಶಕ್ತಿ ರಕ್ತೇಶ್ವರಿ ಪನ್ಪಿನಂಚಿನ ಪಾತೆರೆಲ ಉಂಡು. ಇಂಚೆ ಇಪ್ಪುನಾಗ ರಕ್ತೇಶ್ವರಿ ಇಪ್ಪುನ ಜಾಗ ಪಂಡ ಅವು ನಾಗನ ಸಾನ್ನಿಧ್ಯ. ಅಂಚೆ ಇಪ್ಪುನಾಗ ನಾಗ ರಕ್ತೇಶ್ವರಿನ ಪ್ರತಿಷ್ಠೆ ಕರಿಮನೆ ನಾಡು ಪೂಜಾರಿ ಕೋಟ್ಯಾನ್ ದೇವಸ್ಥಾನ ಸೇವಾ ಟ್ರಸ್ಟ್ ಗುರುಪುರ ಮುಲ್ಪ ಬಾರಿ ಪೊದ್ಲುಡೆ ಆತನು ಇಂಚಾತನ ನಾಗ ರಕ್ತೇಶ್ವರಿನ ಪ್ರತಿಷ್ಠೆ ತೂ ಒಂದು ಬರ್ಕ ಬಲೆ. ನಾಗದೇವದ ಕೆಲಸ ಅನುಮುಪ್ಪದಿನಲ್ಲ ಕುಟುಂಬ ಸೇರಿದು ಈ ಜಾಗರ ಮಾತನ್ನು ಬರ್ಪಣ ಚಿತ್ರ ಯೋಗ ಭಾಗ್ಯನು ದೇವರೇ ದೈವಲ ಅನುಗ್ರಹ ನಡೆಪಡಂದು ಮಾತ ದೈವ ದೇವರೆಲ್ಲ ಗ್ರಾಮಕ್ಕೂ ಸಂಬಂಧಪಟ್ಟ ಚಿತ್ರ ಮಾಗನಿಗೆ ಜಾಗಕ್ಕೆ ಸಂಬಂಧಪಟ್ಟ ಚಿತ್ರ ದೈವ ದೇವರೆಲ್ಲ ವಿಶೇಷವಾದ ಆ ನಾಗದೇವರೆಲ್ಲ ನಮ್ಮ ಗುಂಡ ಬುರುತು ಬರ್ಪುರ ಚಿತ್ರ ಬರ್ತರು ಪ್ರಾರಂಭ ಕಾಲದ ಬಂತ ಚಿತ್ರ ಪ್ರಾರ್ಥನೆ ಸ್ವಾಮಿ ನಾಗದೇವರೇ. ದಿವ್ಯಮಯೂರವಾಹನಂ ರುದ್ರತ್ಯಸೂನುಂ ದುರಯುತನಾಥಂ ಗುಹಂ ಶರಣಂ ಸದಾ ಪ್ರಪದ್ಯೆ ಶ್ರೀದಾಸ್ತ್ರಜಿಗುವಂ ವಿಷಾಯುಧಂ ರೋಚಮರ್ಷಭಾವಂ ವಿಷಂಗನೇತ್ರಂ ಕಪಿಲಾಶು ಕಾಟ್ಯಂ ತ್ವಂ ನಾಗರಾಜಂ ಪ್ರಣತೋಸ್ಮಿ ನಿತ್ಯಂ ಸರ್ಪಾದ್ಯಷ್ಟಕುಲ ವಾಸುಕಿ ಸುಬ್ರಹ್ಮಣ್ಯೇಶ್ವರ ದೇವತಾಭ್ಯೋ ನಮಃ ಗ್ರಾಮ ದೈವ ದೇವತಾಭ್ಯೋ ನಮಃ ಸ್ಥಳ ದೈವ ದೇವತಾಭ್ಯೋ ನಮಃ ಕುಟುಂಬ ದೈವ ದೇವತಾಭ್ಯೋ ನಮಃ ಗ್ರಾಮ ದೈವ ದೇವತಾಭ್ಯೋ ನಮಃ. ಪ್ರಾರಂಭ ಕಾಲದ ಮಾತ ದೈವ ದೇವರು ಮಾತೆರೆಲ್ಲ ಪ್ರಾರ್ಥನೆ ಮಾಡ್ಕೊಂಡು ನಾನು ఆయన గుర్తున్న ಮೇಲೆ గుర్తుండాలి ಮಾತ గుర్తుకు ನಮ್ಮ ಬಾಲಕ ಅನುಗ್ರಹಗಳು ಮಾತೆನೆಲ್ಲ ಆಶೀರ್ವಾದ ಅನುಗ್ರಹಗಳು ಬರಬಹುದು. ಇದು ಒಂದು ಪ್ರಾರಂಭ ಕಾಲದ ದೇವತಾ ಪ್ರಾರ್ಥನೆ ಪೂರ್ವಕವಾಗಿ ನಾಗದೇವರೆಲ್ಲ ಮಾತ ದೈವ ದೇವರೆಲ್ಲ ಪ್ರಾರ್ಥನೆ ಮಾಡ್ಕೊಂಡು ನಾವು ಪ್ರಾರ್ಥನೆ ಮಾಡ್ಕೊಂಡು ಕೊಟ್ಟು ದೇವರ ಅಮೃತಗಳಿಗೆ ಪ್ರಾರ್ಥನೆ ಯಜಮಾನ ಸಕುಟುಂಬವು ಮಿತ್ರ ಬರ್ಪುನ ಚಿತ್ರಣ ವೈದ್ಯನ ಚಿತ್ರಣದ ನಾಲ್ಕು ಚೊಲಿತನೆ ಮಾತ ದೇವಿಯ ಪರಿಹಾರ ಮಾಡ್ಕೊಳ್ದು
ಒಂದು ವೇಳೆ ಭದ್ರಾವತಿ ಪೋಯ ಆಯ್ತು ನಾನು ಮೂಜಿ ತಿಂಗಳು ಹೋಗ್ತಾರಲ್ಲ ಒಂದು ಪ್ರಸಾದ ಮಕ್ಕಳಿಗೆ ಪ್ರಸಾದವನ್ನು ಬೇಗ ನಾಗದೇವರೇ ಮಾಡಲಿ ಪಂಡ್ಲೆ ನಾನು ತಯಾರಾಗ ಅಂತೂ ಸುಬ್ರಹ್ಮಣ್ಯದ ಕೂಡ ಅವರು ಸೇವೆ ತಂದಾದ ನೀವು ಮೂಲ ಪ್ರಸಾದ 5 ರೂಪಾಯಿ 10 ರೂಪಾಯಿ ಕೊಟ್ಟು ಕಟ್ಟು ತೋರಿಸೋದು ನಾಗದೇವರು ಮುಂಚಾದ ಪ್ರಸಾದ ನೆನಪು ಯಾರು ಬನ್ನಿ ನೆನಪು ಪಕ್ಕ ಮಾತಾಡ್ಬೋದು ನೀವು ಅದೇ ಬಟ್ರೆ ಈ ರೇಂಜ್ ಚಮಂತಾರೆ ಚಮನ್ ಬಂದು ಐದು ಬೇಜಾರು ನಾಗದೇವರು ನಮ್ಮ ಎನ್ನೇನು ಇರ್ತಲ್ಲ ಬೊರ್ಲುಡು ನಾಗದೇವರ ಕೆಲಸ ನಾಗದೇವರ ಮಲ್ಪವರು ನಾಗದೇವರ ಪ್ರಸಾದ ನಮಗೆ ಬೊರ್ಲುಡು ಅನುಗ್ರಹ ನಾಗದೇವರ ಶ್ರೀಸಹಸ್ರಜಿವಂ ವಿಷಾಯುಧಂ ರೋಜ್ಜಲಂ ಶಭಾವಂ ವಿಶಂಕನೇತ್ರಂ ಕಪಿಲಾಶು ಕಾಡ್ಯಂ ತ್ವಂ ನಾಗರಾಜಂ ಮೃತೋಸ್ತು ನಿತ್ಯಂ ಹಿರಿಯಾಗ್ಲೇನ ನಮ್ಮ ದೈವ ದೇವರ ಮಾತ ಎನ್ನೊಂದು ಜಟ ಉಂಟು. जगद्धिताय कृष्णाय श्री गोविंदाय नमो नमः आचम्य ओम केशवाय स्वाहा नारायणाय स्वाहा माधवाय स्वाहा ऋषिकेशाय कामपद्मनाभाय नमः दामोदराय नमः पवित्राणां पवित्रं मंगलानां च मंगलम् दैवतं देवतानंच भूतानां जोगे दालೊಂದಿ ವಿಘ್ನ ವಿಪತ್ತು ಅಡೆತಡೆ ಬರಂದಿಲ್ಲ ಕೋಟ್ಯಾನು ಕುಟುಂಬಸ್ಥರು ಸೇರಿದು ಕೋಟ್ಯಾನು ಮೂಲಸ್ಥಾನರು ಜೀರ್ಣೋದ್ಧಾರ ಮನುಷ್ಯರಿಗೆ ಕುಟುಂಬ ಸಂಸಾರ ಹೆಚ್ಚಾನಿಗೆ ಪುಣ್ಯ ಪಾತ್ರ ಬರ್ತೀವಿ ವಿಘ್ನ ವಿಪತ್ತು ಬರಂದಿಲ್ಲ ನಮ್ಮನ್ನು ಅನುಗ್ರಹ ಕಣಪುಡ್ಡೆ ಇಂದಿರ್ದಿಂಚ ಆಪನ ಎಲ್ಲ ಮುಟ್ಟ ಆಪನ ಪ್ರತಿಷ್ಠಾ ಬ್ರಹ್ಮಕಲಶೋತ್ಸವ ಅಟ್ಲೇಶಾವಲಿ ಮಾತ್ರ ಪೂರ್ಣುಡು ಸ್ವೀಕಾರ ಮಲ್ತೊಲ್ಲೇ ಪಡೆದು ಪ್ರಾರಂಭಡು ಗಣಪತಿ ದೇವರ ಪ್ರಾರ್ಥನೆ ದೇವರ ಫಲನ್ಯಾಸ ಸುರುತ ಪ್ರಾರ್ಥನೆ ಹಸನೆ ಮುಖಾಂತರ ಮಲ್ತದ ಆಗ್ತದಮ್ಮ ಕುಡೋರ ಎತ್ತು ಕೈ ಮುಗಿನ ಕಮ್ಮಿ ಗಣಪತಿ ದೇವರ ಪ್ರಾರ್ಥನೆ ಮಾಸ ಕೆಲಸ ಪೂರ್ಣುಡು ಆಪಲಿಕ್ಕೆ ಅನುಗ್ರಹ ಮಲ್ತೊಲ್ಲೇ ಪಡೆದು ಗಣಪತಿ ದೇವರ ಪ್ರಾರ್ಥನೆ ಬನ್ನಿ ಬನ್ನಿ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವ ಕಾರ್ಯೇಷು ಸರ್ವದಾ महागणपते नमः प्रार्थनां आचार्यस्य स्वर्गे चक्रादीनां बृहस्पति तदा त्वं मम यागेऽस्मिन् आचार्यो भव सुव्रतः देवेर विष्णाय
बलिंग्राण ग्रहण नागालयं रक्ष रक्ष ये स्थाने श्री गुरु ईशानाय स्वाहा गो ईशान इमं बलिंग्राण ग्रहण नागालयं रक्ष रक्ष ये स्थाने श्री गुरु गो पर्जन्य इमं बलिंग्राण ग्रहण नागालयं रक्ष रक्ष ये स्थाने श्री गुरु स्वाहा गो जयंत इमं बलिंग्राण नागालयं रक्ष रक्ष यस्ताने श्रीगरो गो वरुण बलिंग्राण ग्रहण नागालयं रक्ष रक्ष यस्ताने श्रीगरो गो असुर बलिंग्राण ग्रहण श्रीगरो गो शोषण बलिंग्राण ग्रहण नागालयं रक्ष रक्ष यस्ताने श्रीगरो गो मुख्य बलिंग्राण ग्रहण नागालयं रक्ष रक्ष यस्ताने श्रीगरो इमं बलिंग्राण ग्रहण नागालयं रक्ष रक्ष यस्ताने श्रीगरो पापराक्षसी स्वाहा गो पापराक्षसी श्रीगरो देवगणे स्वाहा गो देवतः इमं बलिंग्रणीत नागालयं रक्ष रक्ष यस्ताने श्रीगरो
इदं जगत्प्रभो राजा आविषावयं संगीत तथामरणश्च मन्यः इयं ददानाथदाये क्षत्राभपराजितात्वा स्वस्य प्रजाभ्यः परिवारसनातन मुक्तादिकोटि शुभवत्सरित्यं लोकाः समस्ताः सुखिनो प्रेताधिपतये इलादेवी सहिताय सांगाय सवाहन सपरिवाराय नागरक्तेश्वरी पार्श्वदाय प्रेताधिपति यमाये नमः इमं बलिन्द्रनग्नामि नूतन नागालयं रक्ष रक्ष बाधित समस्त दोषान्निवारणाय निवारणाय अनया बलिप्रदानेन नागरक्तेश्वरी पार्श्वदाय प्रेताधिपति यमप्रिय सांगाय सवाहन सपरिवाराय नागरक्तेश्वरी पार्श्वदाय प्राणाधिपति वायुवे नमः इमं बलिन्द्रनग्नामि नूतन नागालयं रक्ष रक्ष बाधित समस्त दोषान्निवारणाय निवारणाय अनया बलिप्रदानेन नागरक्तेश्वरी पार्श्वदाय प्राणाधिपति वायुवे निवारणाय अनया बलिप्रदानेन नागरक्तेश्वरी पार्श्वदाय क्षेत्रपालसी ದೇವೇಂದ್ರ ಲೆಕ್ಕ ದೇವೇಂದ್ರ ಬಂಡ ಏನು ಇಂದ್ರ ಎಂದು ಲೆಕ್ಕ ಇಂದ್ರ ಬಂಡ ಏನು ಅಯ್ಯ ದೇವತೆಲ್ಲ ಆಡ ರಾಜಯೋಗ ಬೋಡಿದೆ ನಂಗೆ ಆಡ ರಾಜಯೋಗ ಇದೊಂದು ನಂಗೆ ರಾಜಯೋಗನು ಕೊರಡಿದೆ ಐಕೆ ಬೋಡಾದು ನಮ್ಮ ಜಾಗಡು ನಮ್ಮ ನಾಗದೇವರು ಪದ್ಧತಿ ನಿಕ್ಕಲು ಕೈ ಮುಗಿದು ದೇವರೇ ಅಂಗ್ಲಿಗೆ ಇಚ್ಚಿನ ಕೊರಡು ಬಡ್ದ ನಿಕ್ಕಲು ಏನು ಸಮ ಕೊರ್ಪುರ ಆಡಲ್ಲ ತಾಕತ್ತು ಕೊಡು ಇದನ್ನ ಕೇನ್ನೇನು ಕೊರ್ಪ ಮಾಡ್ತು ಅವಾಗ ದೇವರಿಗೆ ರಾಜಯೋಗ ಬರ್ತಂದ ನಮ್ಮ ಕೇನ್ನೇನು ಕೊರ್ಪ ಇರೋದು ಲೆಕ್ಕ ಅಂಚಾದ ದೇವೇಂದ್ರಗೆ ಬಲಿ ಪಾಡದು ಎಂಕ್ಲೆಗೆಲ್ಲ ರಾಜಯೋಗ ಕೊರ್ಲೆ ಈರ್ಲ ಈ ಜಾಗಡಿದ್ದು ದೇವರೆಲ್ಲ ಎಂಕುಲ ಕೇನ್ನೇನು ಕೊರ್ಪ ಲೆಕ್ಕ ದೇವರಿಗೆ ರಾಜಯೋಗ ಕೊರ್ಲೆ ಎಂದು ದೇವೇಂದ್ರಗೆ ಬಲಿ ಪಾಡದು ನಮ್ಮ ಪ್ರಾರ್ಥನೆ ಮಾಡ್ತೇವೆ ಒಂಚೂರು ವಿದ್ಯೆ ಕಮ್ಮಿಂಟು ಒಂಚೂರು ಬುದ್ಧಿನ ತತ್ವೊಂದು ಹೋಗಂತಲ್ಲೇರು ಆ ಬುದ್ಧಿನ ಸರಿ ಮಲ್ಪುಲ ವಿದ್ಯೆನ ಕೊಡಿತನ ಅದು ಕೊರಲ ಬಡ್ದು ನಿಕ್ಕಲು ಈ ಜಾಗದ ಬದ್ದದ ದೇವರ ಪ್ರಾರ್ಥನೆ ಮತ್ತು ಆನಾಗ ದೇವರನೊಟ್ಟಿಗೂ ಈಶ್ವರ ದೇವರನ ಸಾನ್ನಿಧ್ಯ ಸರಿ ಇತ್ತಿಂದ ನಮ್ಮ ಕೇನ್ನಕ್ಕೆ ದೇವರು ತಥಾಸ್ತು ಬಂದವರಿಗೆ ನಮ್ಮ ಜೋಕಲಿಗೆ ವಿದ್ಯೆನ ಬುದ್ಧಿನ ಸದ್ಬುದ್ಧಿನ ಮಾತಾಡ ಮಲ್ಪರಿಗೆ ಅಂಚಾದು ನಮ್ಮ ಕುಟುಂಬ ಮಲ್ಲ ಕಾರ್ಯಕರಿಯ ಕರಿ ಇಲ್ಲದ ಇಲ್ಲ ಅವು ಮಲ್ಲ ಮನೆತನಕ ಮೂಲ ಬದ್ದದ ಪ್ರಾರ್ಥನೆ ಮಲ್ತೊಂಡೆ ಯಾವು ನಮ್ಮ ಕುಟುಂಬದಗಳು ಮಾತ್ರ ಊರ್ದಗಳು ಬದ್ದದ ಪ್ರಾರ್ಥನೆ ಮಲ್ತೊಂಡಲ್ಲ ಒಂದೇ ಅಖಿಲ ಕುಟುಂಬದ ನಮ್ಮ ದೇವಿಯ ಬಂದ ಭಾವನೆ ಅಖಿಲ ಬರಲು ಅಂಚಿನ ಪ್ರಾರ್ಥನೆ ಮತ್ತು ನಡೆ ಮಾತಿನಗೆಲ್ಲ ದೇವರಿಗೆ ವಿದ್ಯೆಯನ್ನು ಬುದ್ಧಿನ ಸದ್ಬುದ್ಧಿನ ಅನುಗ್ರಹ ಮಲ್ಪಡಲು ಅವಳು ಬಲಿಪಾಡುವುದಿಲ್ಲ ಮೂಲ ಬ್ರಹ್ಮದೇವರಿಗೆ ಬಲಿಪಾಡುವಿಗೆ ಬ್ರಹ್ಮದೇವರಿಗೆ ಬಂಡದಾದ ಆ ಸೃಷ್ಟಿಕರ್ತ ಎಂದು ಲೆಕ್ಕ ಭಕ್ತಿ ಇಜ್ಜಾನಗಳಿಗೆ ಭಕ್ತಿನ ಬಿಟ್ಟ ಅವಳಿಗೆ ಈ ಜಾಗದ ಬಿತ್ತಿನ ಅಂಚಿತನ ಬಿತ್ತು ಮೊಳಕೆ ಅವಳವಳಿಗೆ ಈ ಜಾಗದಲ್ಲಿ ಬರ್ತದೆ ಕೈ ಮುಗ್ಗಿಯೋಡು ಪ್ರಪಂಚನ ಭಕ್ತಿರು ಅಕ್ಲಿಕ್ಕೆ ಅನುಗ್ರಹ ಮಾಡ್ಕೊಡಿಗೆ ಐಕ್ಯ ಕೊಡಾದ ಬ್ರಹ್ಮದೇವರ ಅನುಗ್ರಹ ಬಂದ ಭಾವನೆ ಒಂದು ಬ್ರಹ್ಮದೇವರಿಗೆಲ್ಲ ಬಲಿಪಾಡು ಪ್ರಾರ್ಥನೆ ಮಾಡ್ಕೊಡುವುದಿಲ್ಲ ನಾನಾತ ಭಟ್ರೆ ಕೆಲಸ ಆಗುತ್ತ ನಾನಾತ ನಿಕಟ ಎಡ್ಡೆ ಕೆಲಸವನ್ನು ಇಂಚಿನ ಕೆಲಸವನ್ನು ಮಾಡ್ಕೊಳ್ಳುವಂಥ ಯೋಗ ಭಾಗ್ಯದ ದೇವರ ಅನುಗ್ರಹ ಮಾಡ್ಕೊಳ್ಳುವಂಥ ನಾಗದೇವರನ್ನ ಪ್ರತಿಷ್ಠೆ ಮಾಡ್ತೀನಿ ನಾಗದೇವರೆಲ್ಲ ಕೈ ಕೊಡ್ತಿದ್ದೀರಿ ಎಂಗೆಲ್ಲ ಕೈ ಪದ್ಧತಿಯಲ್ಲಿ ಹೆಗ್ಗಲು ಕೇನ್ನೇ ನಾವು ಅನುಗ್ರಹ ಮಾಡ್ತೀವಿ ಭಾವನೆ ಆ ಪಾತ್ರ ನಿಕಟವಾಗಿದೆ ನಾಗದೇವರ ಜೋಡಿತ್ತು ಲೆಕ್ಕ ಆರ್ನ ಮನಸ್ಸಿಗೆ ಖುಷಿ ಆಗ್ಲೆಕ್ಕ ನಿಖಲು ಬಂಗ ವಚನಕ್ಕೆ ಸಾರ್ಥಕ ಆಗ್ಲೆಕ್ಕ ನಾಗದೇವರು ಅನುಗ್ರಹ ನಡಬಡ ನಾಗದೇವರೆಲ್ಲ ದಿಕ್ಪಾಲ ದೇವತೆ
संवत्सरस्यायतनं वेद आयतनवान् भवति अभो वै संवत्सरस्यायतनम् आयतनवान् ಪ್ರಕಾರ ಕುಟುಂಬಗಳ ಸಂಸಾರ ಕೈ ಮುಗಿದಾಗ ಕುಟುಂಬ ಸಂಸಾರ ಗೊತ್ತಿದ್ದ ವಿಷಯ ಹೇಗೆ ಗೊತ್ತಿಲ್ಲ ನಮ್ಮ ಎಲೆಕಟ್ಟು ಮಾತ್ರ ಗೊತ್ತಿದ್ದ ವಿಷಯ ಎಂಗಳ ಮಕ್ಕಳ ಗಟ್ಟೆ ಎಂಗಳ ಕುಟುಂಬ ಗೆಡ್ಡ ಅಡ್ಡಾಡಿಕೊಂಡ ಎನ್ನ ಬಡಿಜೋಕ್ಲಿಗೆ ಬರ್ತದೆ ಎನ್ನ ಕುಟುಂಬ ಗೆಡ್ಡ ಆಡ್ಕೊಂಡು ಯಾವುದು
ನಾವು ಅನೇಕಟ್ಟು ಕೈ ಮುಗಿನ ಏನು ಸೆಕೆಂಡ್ ಎನ್ನ ಕುಟುಂಬವು ಎನ್ನ ಸಂಸಾರ ಗೆಡ್ಡೆ ಮಾಡ್ತದೆ ಇದೇ ಪಂಡ ಕೊಂಜಾವಲಿಗೆ ಜೋಕುಲು ಕುಟುಂಬ ಕಂಡರೆ ಕುಟುಂಬ ಅಪ್ಪುಜಿ ಅಂಜಾವಲಿಗೆ ತಾನು ಕುಟುಂಬ ವ್ಯಕ್ತಿಪಲ್ದಿ ಕುಟುಂಬ ಅಪ್ಪುಡು ಬಡಿದಿ ಜೋಕುಲು ಕುಟುಂಬ ಅಪ್ಪು ನಮ್ಮ ಕಟ್ಟುದಾಲ ವ್ಯತ್ಯಾಸ ಶಾಸ್ತ್ರೀಯ ಕಟ್ಟೆ ಅಲ್ಲಿಯ ಕಟ್ಟೆ ಎಡ್ಡೆ ಕಟ್ಟೆ ಕೈ ಮುಗಿನಾಗ ದೇವರೇ ನನ್ನ ಕುಟುಂಬವು ಎನ್ನ ಸಂಸಾರ ಗೆಡ್ಡೆ ಮಾಡ್ತದೆ ದೇವರ ಸೃಷ್ಟಿ ತುಲೆ ಖಂಡಿತವಾದ ಹೋಗಿ ನಾನು ಸುವರ ಸಾಧಿಸಿ ಕಟ್ಟಡು ರಡ್ಡು ಅಲ್ಲಿಯ ಕಟ್ಟು ಮಕ್ಕಳ ಕಟ್ಟು ದೈವಡ್ತುಲೆ ಜಾಗದ ಭೂತ ಕುಟುಂಬದ ಭೂತ ನಾಗದೇವರ ತುಲೆ ಜಾಗದ ನಾಗೆ ಕುಟುಂಬದ ನಾಗೆ ಅಂಚನೆ ನಮ್ಮ ಮನುಷ್ಯರ ತುಲೆ ಆಂಜಾವರು ಕೊಂಜಾವರು ಕಣ್ಣು ರಡ್ಡು ಕೈ ತುಲೆ ರಡ್ಡು ಕಾರ್ ರಡ್ಡು ದೇವರ ಭಗವಂತನ ಸೃಷ್ಟಿ ಅಂಚಿತ ಸುಲನಾಡಿಸಿ ಮೇಡು ದೈವದ ಚಾಕ್ರಿ ಮತ್ತು ದೇವರ ಅನುಗ್ರಹ ಪ್ರಸಾದ ಪಡೆಯುವ ಸುಯೋಗನ ದೇವರ ಕೊಡ್ತೇನೆ ದೇವರ ನಟೋರ್ಗ ಏತು ಮಲ್ಕೊಂಡು ನಮ್ಮ ಕಿಂಚಿತ್ ಲೆಕ್ಕ ಆ ಯೋಗ ದೇವರ ಕೊಡ್ತೇನೆ ಜೀರ್ಣೋತ್ತರ ದೇವರಿಂದ ಪೊರ್ಲಾಯರ ನಮ್ಮ ಕುಟುಂಬ ಸಂಸಾರ ಕೊಟ್ಟು ಇಂಥ ಮಕ್ಕಳಿಗೆ ನಾಗದೇವರನ ಆರಾಧನೆ ಅವನು ನಾವು ತೋರಿಸಿಲ್ಲ ಪರಿಹಾರ ಅದು ಎಲ್ಲರ ಮುಹೂರ್ತಗಳು ಶುಭ ಮುಹೂರ್ತಗಳು ಪೂರ್ಣ ಕೆಲಸ ಪ್ರತಿಷ್ಠಾಪನೆ ಅದುಂತರು ಐಕ ಪುಣ್ಯಫಲ ಇಡೀ ಕುಟುಂಬ ಸಂಸಾರಗೂ ಮನೆತನಗೂ ಮಾತ ದೇವರ ಅನುಗ್ರಹ ಕೂಡ ಆಗುತ್ತೆ ಇಲ್ಲೇ ಬಿಟ್ಟ ಸುಖ ನಿಗ್ರಹಂ ಗುರುಪ್ರಭೋ ಕೈಯೇದು ನಾಗದೇವರ ಕೈಯಾದಿ ವಾಸುಡು ಕೊರ್ಲುಡು ಇತ್ತೊಂದು ನಾಗದೇವರ ಅಪ್ಪರಕ್ಕೆ ಇಟ್ಟಲ್ಲ ಆ ಮುಹೂರ್ತ ಸುಮುಹೂರ್ತ ಅಂತ ಕೊರ್ಲೆ ದೇವರ ಪಂಡು ನಾಗದೇವರ ಭಕ್ತಿಡು ಪ್ರಾರ್ಥನೆ ಮಲ್ತೊರ್ಗ ಅನಂತ ಅನಂತ ದೇವೇಶ ಅನಂತ ಫಲದಾಯಕ ಅನಂತ ದುಃಖ ನಾಶಾಯ ಅನಂತಾಯ ನಮೋ ನಮಃ ವಾಸುಕಿ ಸುಬ್ರಹ್ಮಣ್ಯೇಶ್ವರಾಯ ನಮಃ ರಕ್ತೇಶ್ವರಿ ದೇವಿಯೇ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾಡಿ ಗೋವಿಂದ ಓಂ ರಾತ್ರಿ ವ್ಯಕ್ಯದಾಯತೆ ಪುರುತ್ರಾ ದೇವ್ಯಾ ಅಕ್ಷವೀಃ ದೇವ್ಯಾ ज्योतिषावादते तमः इतरस्वरात्मकोश वेद्यायते अपेदोहासते तमः आनोपोच्यस्यापमयं देयामन्तरिक्षे प्रज्ञेन वासतिमुजाः निग्रामात्मा विक्षते पद्मं धोरि पक्षिणाः निश्चेन सत्यदर्शिनाः यावयाः वृक्षाः कल्पं यवयस्केन मोकोर्मे अतरापादसुतरापावव उपामापेषि यत्नाकृ जयादिवास पूजाराधेन मंगलमूर्ति श्री रक्तेश्वरी सहित श्री वासवी सुब्रह्मण्येश्वर स्वामी प्रियता सुखनिद्रां गुरुप्रभोसुताय मनंताय गोविंदाय नारायणाय नमः
ನನದುಂಬುಗ ಪಂಚಿತ್ತಿನ ಕೆಲಸವು ಮಾತ ಸತ್ಯವುಳ್ಳ ಆ ದೇವರಿವರು ಮಾತ ಕೊಲ್ಲುಡಿದ್ದು ಮಾತ ಕೆಲಸವುಳ್ಳ ಪ್ರತಿಷ್ಠೆ ಅವಳು ನನಪತ್ತಿನ ಪೂಜೆಯ ಪುರಸ್ಕರು ಮಾತು ಕೊಲ್ಲುಡಾವಳು ಕೊನ್ನದ ಎಂಗಳು ಇಡೀ ಕರಿಲ್ಲದ ಸಂಸಾರ ಕೂಡುದು ಮಲ್ಪಂಚಿತ್ತಿನ ಪ್ರಾರ್ಥನೆ ಪರಮಾತ್ಮ ಸತ್ಯವಳೆ ಇನಿ ಮಲ್ತಿಂಚಿನ ಸೇವೆಡು ದೀಂಚಿತ್ತಿನ ಡೀಪೋಡಾವಳು ದೀಚಿತ್ತಿನ ಪೂಟಾವಳು ಪಂಡಿಂತಿನ ಪಾತೆರಡಾವಳು ಮಲ್ತಿಂಚಿನ ಆರತಿರಾವಳು ದಾದಾಂಡಲ ಹೆಚ್ಚಿ ಕಡಿಮೆ ತಪ್ಪುವುದು ಸುರು ಮಾತ ಆದಿತ್ತಂಡಲ ಐನು ಮಾತ ಎಂಟ್ರಿ ಕ್ಷಮೆ ಮಲ್ಪವಾದ ಕುರಿತು ನನದುಂಬುಗ ಪೆಂಚಿತ್ತಿನ ಕಲಸಿನ ಬಾರಿ ಕೊರ್ಲುದ ಮಲ್ಪವಾದ ಕುರುಡು ಕೊಂಡೊಂದು ಕರಿ ಇಲ್ಲದ 10 ಸಂಸಾರಗಳ ಸೇರಿದ ಮಲ್ಪಂಚಿತ್ತಿನ ಪ್ರಾರ್ಥನೆ ಸ್ವಾಮಿ ಸತ್ಯೋಳ पंडले अग्नये नमः स्वस्ति श्रद्धा मेधा यशः प्रज्ञा विद्या बुद्धिं श्रियं बलं आयुष्यं तेजः आरोग्यं देहि मे अव्यवाहन देहि मे गणनायक ಈ ಜಾಗದ ದೇವಿರ ಮಾತ ಕೊಳ್ಳುದು ಇಡೀ ಸಂಪೂರ್ಣ ಫಲನ ಮಾತೆರೆಗಳ ಅನುಗ್ರಹನ ಕೊರಡು ಪಟ್ಟದ ಗಣಪತಿ ದೇವರಡ ಮಾತೆಲ್ಲ ಒಟ್ಟು ಸೇರೊಂದು ಕೈ ಮುಗಿದ ಭಕ್ತಿದ ಸತ್ಯದ ಪ್ರಾರ್ಥನೆ ಮಾಡ್ಕೊಂಡ ಮಹಾಗಣಪತಿ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ
ಕಥೆಗೆ ಮಾತ್ರ ಕೇಳಿರ್ತಾರೆ. ಅವು ನಮ್ಮ ಅಜ್ಜರ ದೈವದ ನೆತ್ತಿ ಕೂಡಲೇ ಇಲ್ಲದ ಜಾಗ ಮತ್ತು ಉತ್ತೋದಿತ್ತು ಅದೇ ಮತ್ತೆ ಒತ್ತುಂಡ ಉತ್ತು ಇತ್ತೆ ಒಂದು ಕಾಲ್ ಬಿಂಬಳ ಮಾತ್ರ ಉಂಟು ತಾಯಿಗುಂಟು ಬಿಂಬಡೆ ನಮ್ಮ ಒಡಲ್ದ ಭಕ್ತಿ ನಮ್ಮ ಕಣ್ಣಿಗೆ ಪರದೆ ಆದ ಕೂತುಂಡು ಅವು ನಮತ್ತು ತೋಜೊಂದಿಚ್ಚಿ ತೋಜುಡು ಪಣ್ಣಂದಾಡ ನಮ್ಮ ಅಂತರಾತ್ಮ ಹಿಡಿತನಂಚಿತ್ರ ವಲ ಹಿಡಿತನಂಚಿತ್ರ ಮನಸ್ಸಡೆ ದೈವ ದೇವರು ನಮ್ಮಲ್ಲಿ ಇರ್ತನಂದಾಂಡ ಖಂಡಿತ ಬರ್ತದೆ. ದೈವ ದೇವರು ಅದೇ ಪಂಡ ಆ ಸನ್ನಿಧಾನ ಮುಲ್ಪ ಪರಿಪೂರ್ಣ ಆಗೋದಂದಾಂಡ ನಮ್ಮ ಮಾತನಲ್ಲಿ ಕರ್ತವ್ಯ ಉಂಟು. ಅದೇ ದಾದ ಕರ್ತವ್ಯ ಭಕ್ತಿ ಉದಾಹರಣೆ ದೇವರ ಪ್ರಾರ್ಥನೆ ಮಲ್ತೊಂದು ದೇವರೇ ಇರುತ್ತ ದಿನ ಇದೇನು ಪ್ರತಿಷ್ಠಾಪನೆ ಮಲ್ತೊಂದಿಲ್ಲ ನೀನು ಕೊರ್ಲು ಬರ್ತದಿಲ್ಲೇ ನಮ್ಮನ್ನು ರಕ್ಷಣೆ ಮಲ್ತೆ ನೀರಿನ ಅನುಗ್ರಹ ನಮಗೆ ಬೋಡು ಅದು ನಮ್ಮ ದೇವರ ಪ್ರಾರ್ಥನೆ ಮಲ್ತೊಂದು ಕೊಟ್ಟುದ ಕಿಟ್ಟ ಮಾತ ಕಡುದೇವ ಅದೇ ಶಿಲ್ಪಿಲು ಬಾರಿ ಸೋಕ ಆಗ್ತದೆ ಕಲ್ಲದ ಶಿಲ್ಪ ಅಪಂಡ ಅಲ್ಪ ಮತದ ದೇವರ ದಾನ ಕೇಂದಿರ ಈತ ಮಲ್ಲ ನಮ್ಮ ಕಶಿಲತ ಮುಂಜಿ ಆರೂಢ ಬೋಡು ಒಂದು ದೇವರ ಕೇಂದಿರ ದೇವರ ಕೇಂದ್ರ ದೇವರ ಅಲ್ಪ ಮತದ ಕಿಲ್ಲೋಡಂದಾಂಡ ನಮ್ಮ ಭಕ್ತಿ ಲೆಪ್ಪು ನಮ್ಮ ಒಂದು ಇನ್ವಿಟೇಷನ್ ಬಂದ್ರೆ ಒಬ್ಬ ಮಕ್ಕಳದನ ಅಥವಾ ಇಲ್ಲೋಕ್ಕಿಲ್ದನ ಒಯ್ತಾರೆ ಆದಿಪ್ಪಾರೆ ಅವು ಕಾಗಾಗಿ ಕೋರ್ನ ಪೋನಗ ನಮ್ಮ ಬಣಬಿರದಾದ ಕೊರ್ಪನಾಯಕ ನಮ್ಮ ಭಕ್ತಿ ಗಂಟೆ ಕೈ ಮುಗಿದು ಬಣ್ಣ ಎಂಗ್ಲೂರಿಗೆ ಕೊಡುವುದ ಇಲ್ಲೋಕ್ಕೆ ಕೊಡೋದಿಲ್ಲ ಈಗ ಮಾತೆಲ್ಲ ಬರ್ತದೆ ಆಶೀರ್ವಾದ ಮಾಡ್ಕೊಡು ಅದೇ ನಮ್ಮ ಭಕ್ತಿ ಮಾತ್ರ ಆಗುದು ನಿಜ ಬರ್ತೀರ ಮಾತ್ರ ವಾಟ್ಸಪ್ ಬಂದ್ರೆ ಆಮೇಲೆ ಕೆಲ ಜನ ಬರ್ಬಿಟ್ಟಿರಿ ದಾಯಿವಾರ ಪೂಜೆರೆ ಹಾಗಾಗಿ ಲೆತ್ತಿನ ಚಿಂತನ ಗೌರವ ಯಾವ ಜೀವಿತ ಅದೇ ಅಂಚನೆ ದೇವರ ಲಂಚನೆ ನಮ್ಮ ಸೂರ್ಯ ಮಂಡಲದ ದೇವರನ್ನ ಮುಲ್ಪ ಲೆಪ್ಪುನಾಗ ಯಜಮಾನ ವರ್ಗದಾಗ ನಮ್ಮ ಆಚರಣ ಉಡಲ್ಲ ಮನಸ್ಸು ಒಂಜಾವು ನಮ್ಮ ದೈವ ದೇವರ ಕಾಲಘಟ್ಟನ ಮಾತ ತೂಪ ದೈವ ಕೇಳುಂಡು ಸಂಸಾರ ರಾಶಿ ಹಾಕೊಂಡ ಅಂತಂತೆ ಆಯ್ತು ಅರ್ಥದ ಊರುಡಿತನಗಳು ಪದೋಡಿತನಗಳು ಮಾತೆಲ್ಲ ಮತ್ತೆ ಮುಲ್ಪ ಬರ್ತದೆ ಚಾಕ್ರಿ ಮತ್ಲೆಂದ ಆಯ್ತು ಅರ್ಥ ಇಂಚಿನ ಇಡೀ 100 ಜನ ಇತ್ತೇರಲ್ಲ ಆಗಲ್ಲ ಮನಸ್ಸು ಒಂಜಿ ಆದಿಕ್ಕೂಡು ಒಂದಿರ ಅದೇ ನಾವು ಇತ್ತದಾದ ಮಾತುವ ದೈವ ದೇವರ ನಡೆಗ ನಾಟ ನಡೆಗ ಪೂಜ ನಮ್ಮ ಹಣ್ಕಾಯಿ ಮಲ್ಪವ ಒಂದು 100 ಜನ ಹಣ್ಕಾಯಿ ಮಲ್ಪದ ರಾಶಿ ಬಾಡಿ ಇರಂದಾಂಡ ಬಟ್ರೆ ಎನ್ನ ಒಂಜಿ ತಾರಾಯ್ತು ಏರ್ದಿದ್ದೇನೆ ಗುರುತಿದ್ರು ಅದೇ ಅಪಂಡ ಹೌದು ಮನಸ್ಸತ್ತಿ ನಮ್ಮ ದೇವರಿಗೆ ನಮ್ಮ ಸೇವೆ ಕೊರ್ನವಾಗ ನಮ್ಮ ಕುಟುಂಬದವರು ಬರ್ತೀರಿ ಅಂತ ನಮ್ಮ ದೇವರಿಗೆ ಅರ್ಪಣೆ ಮಲ್ಕೊಡು ಅಲ್ಪ ಪ್ರಸಾದ ನಮಗೆ ದಾದ ತಿಕ್ಕೊಂಡಾಗ ನಮ್ಮ ಒಂದು ಸ್ವೀಕಾರ ಮಲ್ಕೊಡು ಅವೇ ಒಂಜಿ ಮಲ್ಲ ಪ್ರಸಾದ ಅದೇ ಅಪಂಡ ನಿಂತ ದಿನಕ್ಕೆ ನಮ್ಮ ಮಾತೆಲ್ಲ ಒಟ್ಟಾತ ನಮ್ಮ ಕುಟುಂಬದಲ್ಲಿ ಯೋಗನ ದೇವರಿಗೆ ಕೊಡ್ತೀರಿ ಅದನ್ನು ಸಾರ್ಥಕ ಖಾಲಿ ನಮ್ಮ ಪ್ರತಿಷ್ಠಾಪನೆ ಮಲ್ದಾಂದಾವರದಲ್ಲಿ ದುಡ್ಡು ಕಾಸು ಖರ್ಚು ಮಲ್ದಾಂದಾವರದಲ್ಲಿ ದುಡ್ಡು ಕಾಸು ಖರ್ಚು ಮಲ್ಪನ ಮಲ್ಯತ್ತೆ ಆಯ್ತಾ ಪ್ರಸಾದ ನಮ್ಮ ದಿಕ್ಕು ಅದೇ ನಮ್ಮ ಒಂಜಿ ಗಿಡ ಉಡಂದಾಂಡ ಒಂಜಿ ಬೀಜನ ಪತಂಬರ್ಪ ಎಡ್ಡೆ ಮಣ್ಣಿಡು ಪಾಡ್ದು ಅವೇನು ಎಡ್ಡೆ ಸಾಂಕರಂದಾಂಡ ಗಿಡ ಹಾಕೊಂಡು ಮರ ಹಾಕೊಂಡು ಮೂಡಾಯಿನಾತ್ರ ಮತ್ತೆ ಫಲ ಕೊಟ್ಕೊಂಡತೆ ನಮಗೆ ಇನ್ನೇ ಒಂದು ಉದಾಹರಣೆ ಪಂಡೊಂದಾಂಡ ಕುಕ್ಕು ತಿನ್ಕೊಂಡು ನಮ್ಮ ಒಂಜಿ ಬುರ್ಚಿ ಪಂಡ ಕೊರಂಟದ ಕಟ್ಟಿರಂದಾಂಡ ಅವು ಗಿಡ ಅದು ಮರ ಅದು ಸಾವಿರಾರು ಕುಕ್ಕು ನಮ್ಮ ಹತ್ರ ತಿಕ್ಕೊಂಡತೆ ಚೀಪೆದ ಕುಕ್ಕು ತಿಕ್ಕೊಂಡು ಅಪಂಡ ಅವು ತಿಕ್ಕೊಡೊಂದಾಂಡಲ್ಲ ಆಯ್ತು ಪರಿಶ್ರಮ ಅಲ್ಲ ಬೋಟ್ ಖಾಲಿ ಒಲೊಲ ದಕ್ಕಂಡ ಹಾಕುತ್ತೆ ಫ್ರಿಜ್ ದೊರ ಎಂದಿದಂದಾಂಡ ಕೊರಂಟದ ಗಿಡ ಹಾಕುತ್ತೆ ಅದೇ ಅವೇನು ಮಣ್ಣಿಗೆ ಬಾರ್ದ ಐದು ಸಂಸ್ಕರಣ ಮಾಡ್ತಾನಂದಾಡ ಮಾತ್ರ ಈ ಗಿಡದ ಮರದ ಫಲದ ಮತ್ತೆ ತಿಕ್ಕರಿಗೆ ಇಂತ ಸಾಧ್ಯ ಉಂಡ ಮುಂಚೆನೆ ಒಂದು ದೇವರ ಬಂಟನ ಚಿತ್ರ ಕಾಲಿ ಶಿಲೆ ಹತ್ತು ಒಂದು ಮಲ್ಲ ವೃಕ್ಷ ಸಮುದ್ರ ಬಡ್ಡಿ ದಾಯಿಗೆ ಸಮುದ್ರ ನಮ್ಮ ಮುಲ್ಪ ಬತ್ತದ ಏತು ಉಡಲಡ ಭಕ್ತಿಡು ನಮ್ಮ ನಮ್ರತವಾದ ದೇವರ ಪ್ರಾರ್ಥನೆ ಮಲ್ಪನ ಆತ ಸನ್ನಿಧಾನ ವೃದ್ಧಿ ಹಾಕೊಂಡು ದೇವರ ನಮ್ಮನ್ನ ಕಾಪೇರು ಅಂದ್ರೆ ದೇವಸ್ಥಾನಕ್ಕೆ ಹೋದಾಗ ದೇವರ ಮನೆಗೆ ಹೋದಾಗ ನಮ್ಮ ಇಲ್ಲಾಂತ ಬಿಡಾಟನೆ ಶುರುವಾಗ್ತದೆ ಇಷ್ಟು ಮಲ್ಲ ನಮಗೆ ಇಲ್ಲಿಜ್ಜಿ ಕಾರಿಜ್ಜಿ ಬಂಗಾರಿಜ್ಜಿ ದುಡ್ಡಿಜ್ಜಿ ದೇವರೇ ಬೇಲೆಜ್ಜಿ ಇದು ಮಾತ್ರ ಕೊರ್ಲೆ ದೇವರೇ ಅದೇ ಪುಟ್ಟಯ್ಯನ ದೇವರೇ ಗೊತ್ತಿದ್ದ ನಮಗೆ ದಾದ ಕೊರಡುದು ವಾಕ್ ಕೊಡ್ತುಂಡು ದಾದ ಕೊರಡುದು ದೇವರೇ ಗೊತ್ತುಂಡು ದೇವರ ನಮ್ಮ ಕೇಂದ್ರ ದಾದ ಕೇನೋಡು ದೇವರೇ ಇವ್ರನ್ನ ಅನುಗ್ರಹನ ಕೊರ್ಲಿ ಅದೇ ದೇವರ ಅನುಗ್ರಹನ ಕೇಂದ್ರಂದಾಂಡ ಯೋಗಕ್ಷೇಮಂ ವಹಾಮ್ಯಹಂ ಪಡೆದು ಗೀತೆ ಪರಮಾತ್ಮ ಪಡೆದು ಯೋಗಲ್ಲ ಕ್ಷೇಮಲ್ಲ ದೇವರು ಬೇರೆ ಮಂಡ ವೆಚ್ಚದ ಅದೇ ಇನ್ನ ಬಾಲೆ ಮಂಡ ವೆಚ್ಚ ಉಂಡ ಅಪ್ಪನ ಹುರುಟು ಬೇರೆ ತಾಕು ಬೇರೆ ಕಾಲ ಕಾಲ ದಾದ ಮಾತ ಮೂಡವಿನ ಮಾತ ಕೊಡ್ಬೇರೆ ಪುನರ್ ಗಂಟೆ ಎಡಮ ಗಂಟೆ ಆಗಿನ ತಿಂಡಿ ಕೊಡ್ತಾರೆ 10 ಗಂಟೆ ಜ್ಯೂಸ್ ಕೊಡ್ತಾರೆ 12 ಗಂಟೆ ಬಿಡುತ್ತೆ ದಾದಾನಲ್ಲಿ ತಿಂಡಿ ಕೊಡ್ತಾರೆ ಮಧ್ಯಾಹ್ನ ಮುಣಸ್ ಮಾಡ್ಬೇರೆ ಬಾಲೆ ನಿಜ ಬಿಡ ಅವರೇ ವೈಜಾಗ ಬಿಡ ತಿಂಡಿ ಕೊಡ್ತಾರೆ ರಾತ್ರಿ ಮುಣಸ್ ಮಾಡ್ತಾರೆ ಬಾಲ ಮಂಡ ವೆಚ್ಚ ಉಂಟ ಯಾರು ಬೇನೋಡು ಕಾಸು ಬಂದ್ಬಿಡು ದುಡ್ಡು ಹಾಕ್ಬಿಡು ಹಾಲ ಮಂಡ ವೆಚ್ಚ ಇದ್ದತೆ ಪಂಡ ದೇವರನ್ನ ನಮ್ಮ ಅಂಚನೆ ತಾಂಕಿ ಅಂದಾಂಡ ಅಪ್ಪಮ್ಮನ ಸ್ಥಾನ ದೇವರನ್ನು ತೂಯಿ ಅಂದಾಂಡ ದೇವರ ನಮ್ಮನ್ನು ಜೋಕುಲಕ್ಕ ದೇವರ ನಮ್ಮನ್ನು ಸಾಂಕ್ವೇರೆಂದು ಶಾಸ್ತ್ರ ಪಟ್ಟಿದೆ ಪ್ರಕಾರವಾದ ಇಂಥದ್ದು ನಟ ನಾಗ ದೇವರನ್ನ ಶಿಲಿನ ಮಾತ ನಮ್ಮ ಪ್ರತಿಷ್ಠಾಪನೆ ಮಲ್ಪರೆ ಇದಾರ್ದ
ಇದಾಟಿನ ಚಿತ್ತನ ಕಾಲಡ್ ನಾಗದೇವರನ ಶಿಲಿನ ಮಾತ ಕಾಡ ಅಧಿವಾಸನ ಮಾತ ಮಲ್ಸುದ ಆ ಅಧಿವಾಸ ಮಲ್ಪಿನ ಚಿತ್ತನ ಶಿಲಿನ ಇನಿತ ಮುಹೂರ್ತದ ಕಾಲದ ದೇವರನ ಪ್ರತಿಷ್ಠಾಪನೆ ಮಲ್ಪರೆಗುಲ್ಲ ದೇವರ ಪ್ರಾರ್ಥನೆ ಮತ್ತೊಂಗ ಸೂರ್ಯ ಚಂದ್ರ ರಿಪುಣನೆ ಮುಟ್ಟಲ ನಮ್ಮ ವಂಶದ ದೇವರು ಕಾತೊಂದು ಬರಡು ದೇವರನ ಸನ್ನಿಧಾನ ನಮ್ಮ ದೇವರನ ಖಾತ್ರಿ ಮಲ್ಪರೆ ಚಿತ್ರ ಯೋಗ ಮಾತರೆ ದೇವರ ಅನುಗ್ರಹ ಮಾಡ್ಕೊಂಡು ಯಾರು ಮಲ್ಲ ಎರಡು ಮಸ್ತ ಕಾಸು ಅಂಜಿಕನ ಭಾವನೆ ಮಲಬಲ್ಲಿ ಮಾತೆಲ್ಲ ಒಂದೇ ಮಲ್ಪರೆ ಚಿತ್ರ ಭಾವನೆ ಈ ಸನ್ನಿಧಾನ ದೇವರ ಅನುಗ್ರಹ ಮಾಡ್ಕೊಂಡು ಪ್ರತಿಷ್ಠಾ ಪ್ರಧಾನ ಯಾಗನ ಮಾತ ಮಲ್ದೇನೆ ಕಲಶನ ಮಾತ ಪ್ರತಿಷ್ಠಾಪನೆ ಮಲ್ದೇನೆ ಮಾತ ಕಲಶನ ಮಾತ ಪ್ರತಿಷ್ಠಾಪನೆ ಮಲ್ದೇನೆ ಪ್ರತಿಷ್ಠಾಪನೆ ಬಲಪಂಚಾಮೃತ ಕಲಶಾಭಿಷೇಕನ ಮಾತ ಅವರಿಗೊಂಡು ಅಂಚನೆ ಕರ್ಮ ಪ್ರಾಯಶ್ಚಿತ್ತ ಭೂತವಾಯಿನ ಚಿತ್ರ ಆಶ್ಲೇಷ ಬಲಿದಾನ ಪಂಡನ ಚಿತ್ರ ಪ್ರಾಯಶ್ಚಿತ್ತ ಸೇವೆ ದಾನನ ಮಾತ ಕೊಟ್ಟ ಸುಲಗ್ನಾದು ಪರ್ಮಗ ಪ್ರಾಣೇನ ಅನುಗ್ರಹ ಕೊರಡು ಅಂಜನೆ ದೇವರನ್ನು ಈ ಮಣ್ಣು ಜಾಗೃತಿ ಪ್ರತಿಷ್ಠಾಪನೆ ಮಾಡ್ಕೊಂಡುಲ್ಲ ಪರಿಪೂರ್ಣವಾದ ಚೈತನ್ಯದ ಈ ಜಾಗೃತಿ ಪ್ರತಿಷ್ಠಾಗೊಂಡು ಸಂಪೂರ್ಣ ಫಲ ಮಾತೆರಿಗಳ ಅನುಗ್ರಹನು ಕೊರಲೇ ಪಡೆದು ನಾಗದೇವನ ಸನ್ನಿಧಾನದ ಪ್ರಾರ್ಥನೆ ಮಾಡ್ಕೊಂಡೆ ವಾದ್ಯ ಸರಿಯಾದ ಮಾತಾಡು
గోవిందాని గోవింద
ದೇವರನ್ನ ಪೂಜೆಯನ್ನು ದೇವರನ್ನ ಆರಾಧನೆಯನ್ನು ಮಾತ ಬಾಕಿದಿಂದ ನನಾಥ ಮಲ್ಪುಲೆಂದು ಕೂಡ ಆತ ಖರ್ಚಿಗೆ ಸಾಧ್ಯ ತೋರ್ಕೊಂಡು 5 ದಿನ ಮಾನಾಥ ಬೇಗ ಕಟ್ಟಗ ದೇವರನ್ನ ಋಣನು ಸಂದಾಗ ಬಂಡ ದೇವರನ್ನ ಅನುಗ್ರಹ ಮಾಡ್ತಾರೆ ಗಂಚಾದೆ ಅವಾಗ ಈ ನಾಗದೇವರನ್ನ ಪ್ರತಿಷ್ಠೆ ದಾಯ ಮಲ್ಪೋಡೋಕೆ ಅಂಡ ಬೇತ ಬೇತ ಕಾರಣ ಕಡೆ ಈತ ಬನ್ನೆಟ್ಟಿ ಅನ್ನೊಂದು ಲೆಕ್ಕ ಬಾಡ್ಲೆ ಗೋವಿನ ಮಾತ ದಾಯ ಮಲ್ಪೋಡು ನಾಗದೇವರನ್ನ ಪ್ರತಿಷ್ಠೆ ಭೂಮಿದ ಋಣ ಸಂದಾಯ ನಮ್ಮ ನಾಗದೇವರನ್ನ ಪ್ರತಿಷ್ಠೆ ಮಲ್ಪೋಡಿಗೆ ಯಾರು ಗೋಡೆನೆ ಬಂತೆ ಇದು ನಮ್ಮ ಬರ್ತಿದ್ದೀನಿ ಅಂತ ಭೂಮಿನ ಆರೇ ಬರ್ತಿದ್ದೀನಿ ಇದನ್ನ ನಮಗೂ ದಾದಾಂಡಲ ನಿಗಳು ಮಲ್ಲ ಕಟ್ಟಡ ಕಟ್ಟು ದೊಡ್ಡ ನಮ್ಮ ಬೇತೆ ಒಂದು 5 ಸೆನ್ಸ್ ಜಾಗದ ಎತ್ತದೆಲ್ಲ ಕುಟುಂಬದ ನಾಗದೇವರಿಗೆ ಬಂದದು ನಮ್ಮ ಬನ ಮಲ್ತದವ್ರು ಇದೇನು ಹಿರಿಯಾಕರು ಬಿಡ್ತಿದ್ದಾರೆ ನಿಕ್ಕಲು ಒಂದೇನು ಈ ಜಾಗನ ಉಪಯೋಗ ಮಾಡ್ತಿದ್ದಾರೆ ಅವಾಗ ದೇವರಿಗೆ ಒಂದಿನ ಚಿತ್ರ ಜಾಗ ಒಂದು ದೇವರಿಗೆ ಈ ಜಾಗನ ದೇವರಿಗೆ ಒಂದು ಕೊರತು ದೇವರನ್ನ ನಮ್ಮ ಸಂಧಾವನ ಚಿತ್ರ ಕೊಡ್ತು ಇಲ್ಲಿ ಮಾತ್ರ ದೇವರನ್ನ ಮನುಟ್ಟು ಎಲ್ಲ ಬರ್ತದೆ ಈತ ಬರ್ತಂತಲೇ ಬಂಡ ನರಮಾನಿಯವರು ಇರ್ತಿದ್ದಾರೆ ಇನ್ನಿತ ಈತ ಜನನಿಗಳು ಕೆಬಿಗೋರೊಂದಿಲ್ಲ ಒಂದೇ ಮಟ್ರೆ ಬೇಜಾರಾಗ್ಬಿಟ್ಟು ಅದನ್ನ ಎಂಕಲ್ ಕೊಡ್ತೀನಿ ಚಿತ್ರ ದುಡ್ಡು ಹಾಳಾಗ್ಬಿಟ್ಟು ಈ ನಮ್ಮನೆ ನಾಟಕ ಬಿಡ್ತಾರೆ ಪುನಗ ಯಾರೇ ನಾಗದೇವರಿಗೆ ಯಾರಿಗೇನು ಯಾನು ಬಂದ್ಬಿಟ್ಟು ನಾಗದೇವರಿಗೆ ನಿಕ್ಲೇತ್ ಖರ್ಚು ಮಾಡ್ಕೋರಿ ಒಂದು ಯಾನು ಪನೋಳಿತಿನ ಚಿತ್ರ ಬಾತರ ಎಲ್ಲ ಮನೆಯಾರಾಗಿ ನಿಕ್ಲೆ ನಾನು ಹೊರದಾಗ ನಡುತ್ತುವ ನಾಗದೇವರಿಗೆ ಕೂಡ ನಿಕ್ಲೇತ್ ಖರ್ಚು ಮಾಡ್ತಿದ್ದಾರೆ ಅಂದಟ್ಟು ಕುಟುಂಬದ ಕಡೆ ಎತ್ತು ಒಗ್ಗಟ್ಟುಂಟು ಮಲ್ಪವನ ಬೇಲನ್ನು ಎತ್ತು ಪೊರ್ನುಡು ಮಲ್ಪ ನಾವು ಮಾತ್ರ ಮುಖ್ಯ 100 ರೂಪಾಯಿದ ಮಲ್ಲಿಗೆ ಕನತ್ತು ಕೊರತು ಮೂಲು ಅಂಗಡಿ ಹಿಡ್ದು ಎತ್ತೊಂದು ಹೋಟೆಲ್ಗೆ ಕೊರ್ಲೆಕ್ಕ ಮಾಡ್ತುಂಟ ಬಲಾಯ್ಚಿ ಅಂಗಡಿ ಹಿಡ್ದು 15 ರೂಪಾಯಿ ಕೊರಡು ಅವೇನು ನಮ್ಮ 1000 ಕೊರತು ಕಾನಾಯ್ತು ಅಪ್ಪನ ಭಾವನೆಡು ಆತು ಭಕ್ತಿಡು ಆತು ಜಾಗೃತಿ ಮಾಡ್ತದ್ದು ದೇವರೇ ಕೊರಡು ಪ್ರತಿಷ್ಠೆ ಅಲ್ಲ ಆಶ್ರೇಷ ಬಲಿ ಪ್ರಧಾನ ಅಲ್ಲ ನಾಗದೇವರ ತನ್ನ ಸಾನ್ನಿಧ್ಯಕ್ಕೆ ಸಂತೋಷವನ್ನು ಸ್ವೀಕಾರ ಅಂತ ನೋಡಿ ಆಶೇಷ ಬಲಿನ ಮಲ್ಪಾಂಡ ಎಂಚಿನ ಬಲ ತಿಕ್ಕೊಂಡು ಬಂಡದು ಗುಣಾಣೋಡು ಬಂತೇರ ಅಂಚಿನ ಬಲುಕ್ಲೆನ ಮಾತ್ರ ದೇವರೇ ಅನುಗ್ರಹ ಮಲ್ಪಾದ ಕೊರಡು ನನ್ನ ದುಂಬುಗೆಂಚ ಅನ್ಯರು ಪ್ರಾರ್ಥನೆ ಮಾಡ್ತೀವರಿದ್ದಾಗೆಲ್ಲ ತಿಂಗೋಲ ಪಂಚಮಿಯ ಸಂಕ್ರಮಣನ ಪರ್ವದಿನಕುಲ ಪ್ರತಿಷ್ಠೆ ಮಾಡ್ತಿದ್ದ ಸಾತ್ ಒಂಜಿ ದೇವರ ಪ್ರಾರ್ಥನೆ ಮಾಡ್ತಂದು ನಮ್ಮ ದುಂಬುಗಿಂಚನೆ ನಡತೋನುವ ಪಂಡದು ಪ್ರಾರ್ಥನೆ Thank you.
ಓಂ ನಮೋ ಸರ್ಪೇಭ್ಯೋ ಯೇಗೆ ಚ ಪ್ರಥಮೇವನೋ ಯೇ ಅಂತರಿಕ್ಷೇ ವಿದೇಭ್ಯ ಸರ್ಪೇಭ್ಯೋ ನಮಃ ಯೇ ದೋರೋಚನೆ ದಿವೋ ಯೇ ಬಾಂಧೋರೆ ರಶ್ಮಿಷೋ ಏಷಾ ಭಕ್ತರ ಸರಸ್ವತಂ ದೇಭ್ಯ ಸರ್ಪೇಭ್ಯೋ ನಮಃ ವಾಯಿನೆಂಚಿತ್ನ ಪ್ರಸಾದನ ದೇವರ ನಮಗೂ ಕೋರಿ ನಿರ್ಧಮಲ್ಲ ಅನುಗ್ರಹ ಇಜ್ಜಿ ದಾಯಿಗ ಬಣ್ಣ ದೇವರೇ ಕಲಿಯುಗಡು ಪ್ರತ್ಯಕ್ಷ ಅವರಜ್ಜಿ ಪ್ರಸಾದ ರೂಪಡಿಯೇ ಪಗುರಿಯರ ವಿಶೇಷ ಫಲ ಅಂದರೆ ಮತ್ತಿನಂಚಿತ್ನ ಪೂರ ಆಶ್ಲೇಷ ಫಲಿತ ಪ್ರಸಾದ ಪಾಠನಾಗ ಮೂಲ ವಾಯಿನೆಂಚಿತ್ನ ಬಿಂಬ ರೂಪಡು ನಮಗೆ ಪ್ರಸಾದನ ಕೊರಿಯ ಅವನಾಗ ದೇವರಿಗೆ ನಮ್ಮ ಮತ್ತಿನಂಚಿತ್ನ ಕೆಲಸ ದೇವರಿಗೆ ಮುಟ್ಟುಂಡು ದೇವರ ಅನುಗ್ರಹ ಪಡೆದು ನಮ್ಮ ಇನ್ನು ಚಿಂತೆಯತೆ ಕಾಮಂ ಏನೇನ ಮನಸ್ಸದ ದಾನ ಮಾತ ಅಭೀಷ್ಟ ಫಲಗಳುಂಡ ಅವನ ಮಾತ ದೇವರ ಅನುಗ್ರಹ ಮಾಡ್ಕೊಡು ಆ ಪಾದರೆಗಳ ಬೋಡಾಕ್ನ ಪೂರ್ಣ ಆಯುಷ್ಯ ಪೂರ್ಣ ಆರೋಗ್ಯನ ದೇವರ ಅನುಗ್ರಹ ಮಾಡ್ತದೆ ಅಂಜನೆ ಮಸ್ತ ಜನಕ್ಕೆ ಪರವೂರು ಇತರರಿಗೆ ಬರಲಿಕ್ಕೆ ಸಾಧ್ಯ ಆಗ್ತದೆ ಅಂಜೆ ಏರು ಮಾತ ತನುಮಾನ ದಾನ ಸೇವೆರು ಸಹಕಾರನ ಮಾತ ಮಂತದ ಸೇವೆನ ದೇವರಿಗೆ ಅರ್ಪಣೆ ಮಾಡ್ತಾರ ಮಾತರೆಗಳಾಯ್ತ ಸರ್ವ ಅಭೀಷ್ಟ ಫಲನ ದೇವರ ಅನುಗ್ರಹ ಮಾಡ್ತಂದು ಇಂಜಿನೆ ಮಾತೆಲ್ಲ ಒಗ್ಗಟ್ಟು ಐಕ್ಯ ಮತ್ತಡು ಪ್ರತಿ ವರ್ಷದ ವಿಜೃಂಭಣೆ ದೇವರ ನಾವು ಈ ಸೇವೆನ ಮತ್ತೊಂದು ಬರ್ಪಿನಂಚಿತ್ನ ಯೋಗನ ಬಾಗಿನ ಪರಮಾನುಗ್ರಹನು ಮಾದರಿಗಳ ದೇವರ ಅನುಗ್ರಹ ಮಲ್ಪಡು ಪಂಡದು ನಾಗರತ್ನೇಶ್ವರಿ ಸನ್ನಿಧಾನಡು ಭಕ್ತಿರು ಶ್ರದ್ಧೆಡು ಒಟ್ಟು ಸೇರಂದು ಪ್ರಾರ್ಥನೆ ಮಂತೊಂಗ ಸರ್ಪಾದಿ ಅಷ್ಟಗುಲನಾಗೇಭ್ಯೋ ನಮಃ ಪ್ರಾರ್ಥನಾಂ ಸಮರ್ಪಯಾಮಿ ಗೋವಿಂದಾನಿ ಗೋವಿಂದ ಅವಳೆ ವಂಜಿ ನಮಸ್ಕಾರ ಮಂತ್ರಿ ಯಾನಿ ಗಾನಿ ಜಪಾಪಾನಿ ಜನ್ಮಾಂತರ್ಗತಾನಿ ಜಾತಾನಿ ತಾನಿ ವಿನಶ್ಯಂತೆ ಪ್ರದಕ್ಷಿಣಂ ಪರೇ ಪರೇ ಅಪರಾಧದಾತ್ರಾನಿ ಕ್ರಿಯಂತೆ ಅನ್ಯಶಮ್ಮಯಾತಾನಿ ಸರ್ವಾಣಿ ಮೇ ದೇವ ಕ್ಷಮತ್ವ ಭುಜಗೋತ್ತಮ ನಾನಾತಿ ಎತ್ತೆ ಕೆಲಸ ಮಲ್ಕೊಡು ದೇವರ ಎಂಕಲ್ನ ಕೈ ಕೊಡು ಪೂಜಾರಿ ಬರ್ಪುನ ಪಾತ್ಯರ ನಿಕ್ಕಲ್ನ ಬಾಯಿಡ ಬರ್ಪುನ ಮಲ್ಕೋಬಾದು ಓಡೆ ರಾತ್ರಿ ಈ ಕೊಟ್ಟು ಮುಟ ಮಲ್ಪಾನಿಂಚನ ಹೆಚ್ಚಿನ ಪುಣ್ಯದ ಫಲ ಉಂಡ ಅವನು ಮಾತ ನಿಕ್ಕಲ ಬಾಲ್ಗೆ ನಿಕ್ಕಲ ಬಾಲ್ಗೆ ದೇವರ ಅನುಗ್ರಹ ಮಲ್ಪಾನ ಬರ್ಪುನ ಮಲ್ಕೋಬಾದು ನಾಡು ಪೂಜಾರನ್ನ ಕುಟುಂಬಸ್ಥರು ನಾನಾತಿ ಒಟ್ಟು ಸೇರಂದು ನಮ್ಮ ಕುಟುಂಬ ಈತೆ ಅಂತ ಬನ್ನಿರಾಮಜಿ ನಾನೊಂದು ಸರ್ತಿ ಬಲಿಮೆ ತಿನ್ನಾಗ ಅದನ್ನ ನನ್ನ ಜೀವಲ್ಲ ಬಲಿ ಮಾನಗ ಎಂಕಲು ತಾರಿ ಗರಿಯ ಕರಿ ಇಲ್ಲದ ಕುಟುಂಬದ ಕುರಿಗೆ ಮತ್ತೆ ವರ್ಷಗಳು ಬರುತ್ತಿದ್ದ ನಿತ್ಯ ಬೋರ್ಡು ತೋಚಿದ್ರು ಎಷ್ಟು ಜನ ಸೇರಿಯಲ್ಲಿ ಉಂಟಾದ ಅವನ ಮಾತೆ ಸೇರ್ಸ ಒಂದು ಅನಾಥ ಮಾತಿರನ್ನೊಟ್ಟಿಗೆ ಮಲ್ಪ ಒಂದು ನಾಗದೇವರನ್ನ ಕೆಲಸ ಹೆಚ್ಚಿನ ಅನುಗ್ರಹ ಮಲ್ಪಡು ಅವರಿಗೆ ಮಾತ ಮಲ್ಪಾದ ಕೊಡ್ತಾರೆ ಪೂಜೆದ ಪುಣ್ಯದ ಫಲ ಎಂಕಲು ಉಳಿಕೊಂಡ್ರೆ ಅಪ್ಪಜಿ ಓಡಿರ್ದಿ ನೀ ಕೊಡ್ತು ಮುಟ ಪೂಜೆನ ಮಲ್ತದ ಪೂಜೆ ಮಾಡ್ತೀನಿ ಎಂಕಲು ನಾನಲ್ಲ ಪೂಜೆ ಮಲ್ಪಾದಿನಿ ನಿಕ್ಕಲು ನೆಕ್ಕಿ ಕಚ್ಚಿ ಮಲ್ಪೂನು ನಿಕ್ಕಲು ಎಂಕಲು ಮಂತ್ರವಂತ ಐಕಲ ಪೋನಾಗ ದಕ್ಷಿಣ ತಂದು ಅಂಚಾದೆ ಪುನಃ ಪೂಜೆದ ಪುಣ್ಯದ ಫಲ ಎಂಕಲಾಗಿದ್ದೀವಿ ಅಂದ್ರೆ ಅಪ್ಪಜಿ ಏರ್ ಖರ್ಚು ಮಲ್ಪೂರ ಅಲ್ಲಿ ಗುರುತುಕೊಳ್ಳೋದು ಲೆಕ್ಕ ಅಂಚಾದೆ ಪುನಃ ಮಲ್ದಿನ ಚಿತ್ರ ಪೂಜೆದ ಪುಣ್ಯದ ಫಲ ಎಂಚಿರುಂಡ ನಾಡು ಪೂಜಾರನ ಕುಟುಂಬದ ಕೆಲೆಗಲ ತಾರೀಕರಿಯದ ಬರ್ಕೆ ಮನಕ್ಕನಿಗೂ ಸಂಬಂಧಪಟ್ಟಂತೆ ನಾ ಪ್ರತಿಯೊಬ್ಬರಿಗೆಲ್ಲ ಸೇರ್ನ ಸದಾ ಪ್ರಸಾದ ಅನುಗ್ರಹ ಮಾಡ್ತೇನೆ ತತ್ಸದಕಾಯೇನ ವಾಚಾ ಮನಸೇಂದ್ರೈರ್ವಾ ಬುದ್ಧ್ಯಾತ್ಮನಾ ವಾ ತತ್ವಭಾವ ಕರೋಮಿ ಯದ್ಯ ಸಕಲಂ ಪರಸ್ಮೈ ನಾರಾಯಣಾಯ ಸಮರ್ಪಯಾಮಿ ಅನೇನ ನಾಗಶಿಲಾ ಪ್ರತಿಷ್ಠಾಪನಾಖ್ಯೇ ಚ ಕರ್ಮಕರಣೇನ ಮಾಂಗಲ್ಯ ಪುತ್ರಶ್ರೀ ಕರ್ಮಾಭಿಮಾನಿ ದೇವತಾ ಜಯಾ ಸಂಕರ್ಷಣ ರೂಪೇ ಪರಮಾತ್ಮ ಪ್ರಿಯತಾಂ
ರವಿಶಂಕರ್ ಭಟ್ರು ಎಂಕ್ಲೆರ್ ವಾಸ್ತು ತಜ್ಞರು ಮೇರೆ ಎಂಕ್ಲಿಗೆ ಸುರೂರ್ದು ಇನಿ ಮುಟ್ಟಲ ಇಂಡಿಗೆ ಏಪಲ್ ಎತ್ತಂಡಲ್ಲ ಇಡೆ ಮುಟ್ಟ ಬರ್ತದೆ ಎಂಕ್ಲಿಗೆ ಮಸ್ತ್ ಸಲಹೆ ಸಹಕಾರ ಕೊಡ್ತೇರು ಇನಿ ಮುಟ್ಟಲ್ಲ ₹1 ದೊತ್ತೊಂಡೆ ಮಸ್ತ್ ಸಹಕಾರ ಮಲ್ದೇರಿ ಏಪಲ್ ಎತ್ತಂಡಲ್ಲ ಬರ್ತದೆ ಎಂಕ್ಲಿಗೆ ಮಸ್ತ್ ಸಹಕಾರ ಮಲ್ತು ಪಂಡಿತ್ ಕೊರ್ಲ ಪ್ರಕಾರ ಎಕಡೆ ಭಟ್ರು ಒಂಜಿ ಪಾತ್ರ ಪಂಡೇರು ಅವು ಪೂಜೆದ ವಿಷಯ ಯಾನ್ ಇನಿ ಮುಟ್ಟಲ್ಲ 6 ಎಂಚ ಪಂಡೇರು ಅವ್ಯಪಕರ ನಡ್ತೊಂದು ಪೋತೆ ನಮ್ಮ ಸಾನ ಕಟ್ಟನಾಗಲ್ಲ ಅಂಚೆನೆ ನಮ್ಮ ನಾಗ ರಕ್ತೇಶ್ವರನ ಮಲ್ಪನಾಗಲ್ಲ ಅಂಚೆನೆ 6ನ ಮುಖಾಂತರ 6 ಬೊಕ್ಕ ಎಂಕಲ್ನ ಚಂದ್ರಸ್ ಪೂಜಾರಿಲು ವೈದ್ಯನಾಥ ಪೂಜಾರಿ 6ನ ಮುಖ ಅಕ್ಲನ ರಡ್ಜಂತ ಕುಡಂಜಿ ಏನೋಲಿರ ರವಿರಾಜ ಅಲ್ವಾ ಮಗ್ಳು ಎಂಕ್ಲಿಗೆ 3 ಜನ ಮಕ್ಕಳು ಸಲಹೆ ಸಹಕಾರ ಕೊಡ್ದು ಈತು ಪೊರ್ಲದ ಈ 3 ಕೆಲಸ ಆವಡಂದಾಂಡ ನಾಗರಕ್ತೇಶ್ವರ ಈ ಪ್ರತಿಷ್ಠೆ ಆವಡಂದಾಂಡ ಪ್ರಥಮ ಕಾರಣ ಮಕ್ಕಳು 3 ಜನ ರವಿಶಂಕರ್ ಭಟ್ರು ಚಂದ್ರಸ್ ಪೂಜಾರ್ಲು ಬೊಕ್ಕ ರವಿರಾಜ ಅಲ್ವಾ ಆ ರವಿರಾಜ ಅಲ್ವಾ ಎಕಡೆ ಬತ್ತಬೋತೇರು ಮಕ್ಕಳು ಪ್ರಥಮ ಕಾರಣ ಮಕ್ಕಳು ಅಂಚಾದ ಇಪ್ಪ ನಮ್ಮ ಮಕ್ಕಳಿಗೆ 3 ಜನಕ್ಕೆಲ್ಲ ಎಂಕ್ಲ ಕುಟುಂಬದ ಪರವಾದ ಮಾತೆರ್ನ ಪರವಾದ ಯಾನು ಎಂಕ್ಲು ಸಮ್ಮಾನ ಮಲ್ತೊಂದುಲ್ಲ ಇತ್ತೆ ಚಂದ್ರ ಪೂಜಾರಿ ಬೇರೆ ನಮ್ಮ ವೈದ್ಯನಾಥನ ನಿಜವಾದ ಪಂಡಿತರು ನಮ್ಮ ಕರೆಯಿಲ್ಲ ಸಂಸಾರಗಳ ವೈದ್ಯನಾಥರಗಳ ಭಾರಿ ಸಂಬಂಧ ಉಂಡು ದುಂಬುಡಿಂಚಲ ನಮ್ಮ ಮಾತಾ ಸಂಸಾರಲ ವರ್ಷ ಹೊರಾಂಡಲ ಪೋದು ಅಲ್ಪದ ಗಂಧ ಪ್ರಸಾದ ಮಾತ ದೇತನೋಡು ನಮ್ಮ ಎಂಚಿನ ಮುಲ್ಪದಂಜಿ ಕೆಲಸ ಆವಡಿತ್ತಿನಲ್ಲ ವೈದ್ಯನಾಥಗೆ ಪ್ರಾರ್ಥನೆ ಮಾಡ್ತದೆ ಅಲ್ಪ ಗಂಧ ಪ್ರಸಾದವನ್ನು ಇಡೀ ಕಾಣತದೆ ಐದು ಬೊಕ್ಕ ನಮ್ಮ ಮಾತ ಕೆಲಸವನ್ನು ಮಲ್ತೊಂದುಲ್ಲ ಅಂಚನೆ ಅರ್ನ ಮಾರ್ಗದರ್ಶನ ನಂಗೆ ಕೊರಂಗುಳ್ಳೇರು ಅರೆಗೆ ಎಂಕಲ್ನ ಮಾತರ್ನ ಪರವಾದೆ ತುಂಬ ಹೃದಯದ ಧನ್ಯವಾದ. ಇದೆ ಆನಂದ ಪೂಜಾರಿ ಗುರುಪುರ ಮೇರ್ಲ ಬೈದೇರು ಅರೆಗಳ ಎಂಕಲ್ ಕಿರು ಕಾಣಿಕೆಯನ್ನು ಕೊರದು ಅರೆ ಸನ್ಮಾನ ಮಾಡ್ತೊಂದಲ್ಲ. ನಮ್ಮ ಒಂಜಿ ಮದತಪಾಯ ನಮ್ಮ ಗುರುಪುರದ ಶಿವಪ್ರಸಾದ್ ಸೋಮನಾಥೇಶ್ವರ ದೇವಸ್ಥಾನದ ಆರೆ ಭಟ್ರು ವೇದಿಕೆ ದರೋಡು ಬಂದ ಎರಡ ವಿನಂತಿ ಮಾಡ್ತೊಂದಲ್ಲ. ನಾಗದೇವಿಯರ್ನ ಕಲ್ಲೆ ಸೋಮನಾಥೇಶ್ವರ ದೇವಸ್ಥಾನದ ಅಲ್ಪ ಇತ್ತಂಡು ಅಲ್ಪ ನಮ್ಮ ಪ್ರತಿ ವರ್ಷ ಪೋನಾಗ ಆಯ್ತಾ ಪೂಜೆ ಮಾತ ಮಾಡ್ತದೆ ನಂಗೆ ಪ್ರಸಾದ ಮಾತ ಕೊರೊಂದಿತ್ತೇರು ಅಂಚ ಮುರಾಣಿ ಎಂಕಲು ಓದಿ ಕೇಳಿನಾಗ ಎಂಕಲಿಗೆ ನಾಗದೇವಿಯರೇನ ಇಂಚ ಎಂಕಲ್ನ ದೇವಸ್ಥಾನ ಕೊಡಪೆ ಅಂತ ಪಣ್ಣಾಗ ಆರು ಬಾರಿ ಸಂತೋಷಡು ಒಪ್ಪಿದೆ ಎಂಕಲಿಗ ನಾಗದೇವಿಯರನ ಮುಲ್ಪ ಪೂಜೆ ಪುರಸ್ಕಾರ ಮಾತ ಮಾಡ್ತದೆ ಮುರಿದು ಕೊಡ್ತೀರಿ. ಎಂಕಲ್ನ ಇತ್ತದ ಅಲ್ಪ ದೈವ ದೇವಸ್ಥಾನ ಮಗರ್ದು ಪೋತುಂಡಲ್ಲ ಆ ನಾಡು ಪೂಜಾರಿ ಬೇರ್ನ ಮಗೆ ಆಯ್ನ ಚಿತ್ತನ ಲಕ್ಷ್ಮಣೇರು ಆನೇರ್ದು ಇನಿ ಮುಟ್ಟಲ್ಲ ನಮ್ಮ ಜಾರಂದಾಯ ಜುಮಾದಿ ಮಂಟ ಮೈಸಂದಾಯನ ಸೇವೆ ಮಾಡ್ತಂದು ನಮ್ಮ ಕರಿಯಿಲ್ಲ ದೇವಸ್ಥಾನರು ಆನೀರಿನ ತಮ್ಮೊಟ್ಟಿಗೆ ಸೇವೆ ಮಾತ ಕೊರೊಂದುಲ್ಲೇರು ಅರೆಡ ಆಯ್ನಾತ್ ಎಂಕ್ಲೆಗೆ ಮಾರ್ಗದರ್ಶನದ ಮಾತ ಪಣಂದುಲ್ಲೇರು ಅರೆಗಳ ಎಂಕಲ್ನ ಒಂಜಿ ಕಿರುಕಾಣಿಕೆಯನ್ನು ಕೊರದು ಧನ್ಯವಾದಗಳು. ಮೇರೆ ನಮ್ಮ ಉದ್ದಪ್ಪ ಪೂಜಾರಿಗಳು ಎಂಕಲ್ನ ಕರೆಯಿಲ್ಲ ದೇವಸ್ಥಾನಡು ಹಿರಿಯರು ಪಂಡ ಮೇರೆ ದಯಗ ಪಂಡ ಅದಕ್ಕೆ ಬರಿಯರೆ ಪೋರೆಗೆ ಬಂಗ ಇತ್ತಂಡಲ್ಲ ಎಂಕ್ಲಂಜಿ ಫೋನ್ ಮಾಡ್ತಂಡಲ್ಲ ಇಜ್ಜಿ ಮಗ ಎಂಕ್ಲೆ ಬರಿಯರೆ ಅಪ್ಪುಜಿ ನಿಕ್ಲೆ ಪೊರ್ಲುಡು ಮತ್ತೊಂದು ಪೂಲೆ
ಆ ದೇವರನ್ನ ಆಶೀರ್ವಾದ ನಿಕ್ಲಿಗೆ ಇಪ್ಪುಂಡು ಬಂದು ಏಪಲ ಮಾರ್ಗದರ್ಶನ ಕೊರ್ಪುನಾರು. ಒಂದು ದಿನಲ ನಮ್ಮ ಮುಲ್ಪ ದೇವಸ್ಥಾನದ ಕೆಲಸ ಅನಗ ಪ್ರತಿ ಸರ್ತಿಲ್ಲ ಬರ್ತದೆ ಅರ್ನ ಮಾರ್ಗದರ್ಶನ ಎಂಗ್ಲಿಗೆ ಪಂಪುನಾರು. ಅಂಚಾರ ಇಪ್ಪುನಗ ಅರೆಗೆ ನಮ್ಮ ಕರೆಯಿಲ್ಲದ ಪೂರ ಸಂಸಾರ ಸೇರಿದು ಅರೆಗೊಂಜಿ ಎಂಕ್ಲಿನ ಕಿಂಚಿತ್ತವನ್ನ ಕಿರುಕಾಣಿಕೆಯನ್ನು ಕೊಟ್ಟು ಅರೆಗೆ ಧನ್ಯವಾದ ಬಂದಲ್ಲ. ಅಸ್ಮಿತ್ ಇಂಜಿನಿಯರ್ ಮೇರ್ಲ ಕರೆಯಿಲ್ಲದ ಒಂದು ಹೆಂಚಿನ ಇಲ್ಲದ ಆಡು ನನ್ನಂಜಾವಡು ಹೆಂಚಿನ ಇತ್ತಂದಲ್ಲ ಐಕೆ ಸ್ಕೆಚಿಂಗ್ ಅಂತದ್ದು ಐಕೆ ಮಾರ್ಗದರ್ಶನ ಕೊಡ್ದು ಇಂಚಿನ ಆವಡು ಪಂಡದು ಮತ್ತೊಂದು ಆನೆದಿಂಚ ಬೈದಿನಾರು ಅನ್ನ ಕುಡಂಜಿ ಮಲ್ಲ ಗುಣ ಪಂಡ ನಮ್ಮಡ ಒಂಜಿ 10 ರೂಪಾಯಿದ ಕಾಸುಲ ಆರು ಇನಿ ಮುಟ್ಟ ನಮ್ಮಡ ದೆತೊಂದು ಜೇರು ಆರು ಒಂಜೇ ಪಾತೆರ ಪಂಪುಣಿ ನಿಕಲ್ನ ದೇವರನ್ನ ಆಶೀರ್ವಾದ ಇಂಕ ಇತ್ತಂಡ ಯಾವು ಅಂದು ಪಂಡದು ಅಂಚನೆ ಮುಲ್ಪದ ಸೇವೆ ಮಲ್ತು ಪೋಯಿನದು ಬೊಕ್ಕ ಅರೆಗೆ ಒಂಜತ್ತು ರಡ್ಡತ್ತು ಏಳೆನ್ಮ 10 ಕೋಡಿ ಬೇಲೆ ಆತುಂಡು ಪಂಡದು ಮೂಲ ಬರ್ತದೆ ಆರು ಕೈ ಮುಗಿದೇರು ಅರ ನನಗಾತು ಅರೆಗೆ ನಮ್ಮ ದೇವರು ಎಡ್ಡ ಮಲ್ಪಾಡು ಪಂಡದು ಎಂಕಲ್ನ ಕರೆಯಿಲ್ಲದ ಸಂಸಾರ ಮಾತ ಸೇರಿದು ಪೂರ ಕಾಣಿಕೆಯನ್ನು ಕೊರದು ಅರೆಗೆ ಧನ್ಯವಾದ ಪಂದಿಲ್ಲ. ಈ ಒಂಜಿ ದೇವಸ್ಥಾನ ಈತೊಂಜಿ ಬೇಲೆ ಅವಡು ಪಂದಾಂಡ ನಮ್ಮೆಟ್ಟು ಕೆಲವೊಂಜಿ ಆಣೆರ್ದು ಎಣ್ಣೆ ಮುಟ್ಟಲ್ಲ ಪ್ರತಿ ಒಂಜಿ ಐತರ ಬುಡಂದೆ ಮುಲ್ಪ ಕೆಲಸ ಮಾಡಿದೇರು ಮರಿಯಲ ಗಾಳಿ ಬರ್ಸ ಪಣಂದೆ ಪ್ರತಿ ಒಂಜಿ ಅಷ್ಟಲ ಓಲು ಫಂಕ್ಷನ್ ಇತ್ತನಲ್ಲ ಅಕ್ಳು ಬೇತ ಪೋಪುಜೇರು ನಮ್ಮ ಕರೆಯಿಲ್ಲದ ನೆಟ್ ಏತು ಬೇಲೆ ಆತಂದ ಐಟ್ 20% ಬೇಲೆ ನಕ್ಳು ಮಲ್ತದೇರು ಅವಳ ಕಾಂಡೆ ಬತ್ತದ ಬಯ್ಯಡ ಆಜಿಗುಂಟೆ ಬೇಲೆ ಮಲ್ತು ಪೋತೇರು ಆ ಅಕ್ಳಿಗೂ ಮಾತೆಲ್ಲ ಈ ಪೊರ್ತರು ನಮ್ಮ ಗುರುತಿಸೋ ಪಂಡದು ಎನ್ನದ ಅಕ್ಳನ ಪುದಾರಗಳು ಎಪ್ಪುವ ಅಕ್ಕಳು ದಯದೀದೆ ಮುಲ್ಪ ಸ್ಟೇಜಿಗೆ ಬರ್ತದೆ ಒಂಜಿ ಕಿಂಚಿತ್ತ ಎಂಕಲ್ನ ಸ್ವೀಕಾರ ಮಾಡ್ಕೊಡೋ ಪಂಡಂದು ಕೇಳೋದಿಲ್ಲ. ಜಯಂತ್ ಪೂಜಾರಿ ಪ್ರವೀಣ್ ಮತ್ತು ಪೂರ್ಣಿಮಾ ಶೇಖರ ಶಶೀಂದ್ರ ಜಲಜ ತುಲೆ ಇಂದುರಡ್ಡ ಜೋಡಿ ಪ್ರವೀಣ್ ಬಕ್ಕ ಪೂರ್ಣಿಮಾ ಮೊಕ್ಳಿಗೆ ಏತ್ ಥ್ಯಾಂಕ್ಸ್ ಬಂಡಲ್ಲ ಭಾರಿ ಕಡಿಮೆ ದಾಯಿಗೆ ಪಂಡ ಎಂಕ್ಲಿನ ಮುಲ್ಪ ಕೆಲಸ ಅನಗ ಈ ದೇವಸ್ಥಾನ ಪೂರ ಗೆಚ್ಚನಗ ಎಂಕ್ಲೆ ಕುಲ್ಲರೆ ಜಾಗಿಜ್ಜಿ ಮುಲ್ಪ ಆಂಡಲ ಎಂಕ್ಲೆಗೆ ಕಾಂಡೆದ ಪೊರ್ತದ ಚಾ ತಿಂಡಿ ಮಧ್ಯಾಹ್ನದ ಒಣಸಿ ಬಯ್ಯದ ಚಾ ತಿಂಡಿ ತಪ್ಪಂದೆ ಕೊರೊಂದು ಆನೆ ಹಿಡಿದು ಇತ್ತೆ ಮೊಟ್ಟ ಇನಿ ಮುಟ್ಟಲ ಉಳ್ಳಿರಕ್ಲು ಅರೆಗೆ ಏತು ಥ್ಯಾಂಕ್ಸ್ ಬಂಡಲ ಅವಂದ ನಮ್ಮ ಪರವಾದ ಮೇರ ನಮ್ಮ ಕರಿಲ್ಲದ ಅನ್ನಪೂರ್ಣೇಶ್ವರಿ ಜಲಜ ಮೇರ್ಲಂಚನೆ ಮುಲ್ಪಣೆ ಮಿತ್ರದು ಇಲ್ಲ ಮೇರ್ನ ಮೇರೆ ಪ್ರತಿ ಸರ್ತಿಲ ಮೂಲ ಬರ್ತದೆ ಐತಾರ ಭಾರಿ ಒಂಜಿ ದೈವದ ಸೇವೆ ಮಂತಂದುಳ್ಳೇರು ನನಗೆ ನಮ್ಮ ಕರೆಯಿಲ್ಲದ ಪರವಾದ ಅರೆಗೆ ಧನ್ಯವಾದ ಕೊಡೋದಿಲ್ಲ. ರೇವತಿ ಅಂಡ ರೇವತಿ ಸುನೀತಾ ಶಾಂತಿನಗರ ಮೇರ್ಲ ವಂಜಿಗಳಿಗೆ ಸ್ಟೇಜ್ ಬರುವಂತ ಪಡ್ತಾರೆ ಬೇಗ ಟೈಮ್ದ ಅಭಾವ ಉಂಡು ಬೇಗ ಬರ್ತದೆ ನಿಕ್ಕಲು ಮುಲ್ಪ ಎಂಕಲ್ನ ಕಿರಿ ಕಾಂಕೆಂದು ಎತ್ತೊಂದು ಪಡೋದಕ್ಕೆ ಏನೊಂದಿಲ್ಲ. ಮೇರೆಗೆ ಧನ್ಯವಾದ ಕೊಡೋದಿಲ್ಲ ಅಂಚನೆ ಮೇರೆ ದೇವಿ ಪ್ರಸಾದ್ ವಿದ್ಯಾಗೊಂಡ
ಮೇಲ ನಮ್ಮ ದೇವಸ್ಥಾನಗಳು ಭಾರಿ ಒಂಜಿ ಭಕ್ತಿ ಪ್ರಕಾರವಾದ ಬತ್ತದೇರು ಮಿರೆಗಳ ಇಂಕಲ್ನ ಕರೆಯಿಲ್ಲ ದೇವಸ್ಥಾನದ ಪರವಾದ ಧನ್ಯವಾದ ಕೊರೊಂದಿಲ್ಲ. ಮೇರೆ ಸುನೀತಾ ಕಾವೂರು ಪಂಡದೆ ಇಂಕ್ಲೆಗೆ ಪ್ರತಿ ಸರ್ತಿಲ ಮುಲ್ಪ ಕಾಸದ ಕಲೆಕ್ಷನ್ ಮಾತ ಇಂಚಿನ ಉಂಡು ಪಂಡ ಐನು ಮಾತ ಕಲೆಕ್ಷನ್ ಮಲ್ತದೆ ಭಾರಿ ಒಂಜಿರ ಪೊರಲೋಡು ಲೆಕ್ಕಪತ್ರೋಡು ಮಾತ ಮಲ್ತದೆ ಇಂಕ್ಲೆ ಕೊರ್ಪೇರು ಪ್ರತಿ ಸರ್ತಿಲ ಅರೆಗೆ ಮುಲ್ಪ ಮಲ್ಪರ ಟೈಮ್ ಇಜ್ಜಿತ್ತಂಡಲ ಇಲ್ಲಡ್ಬೋದು ನನ ಬೇರೆಡ್ದು ಬರ್ತದ ಟೈಮ್ದ ಪೊರ್ತುಡ್ಲ ಕೆಲಸನ ಮಾತ ಪೊರಲೋಡು ಮಲ್ತದೆ ಇಂಕ್ಲೆ ಲೆಕ್ಕಪತ್ರ ಮಲ್ತ ಕೊರುತ್ತೇರು ಸುನೀತಾ ಪಂಡದೆ ಮೇರೆಗೆ ನನಾತ ನಮ್ಮ ದೇವೇರು ನಮ್ಮ ದೇವರ ಸೇವೆ ಮಲ್ಪನ ಶಕ್ತಿನ ಕೊರಡು ಪಂಡು ಅರೆಗೆ ನಮ್ಮ ದೇವಸ್ಥಾನದ ಪರವಾದ ಧನ್ಯವಾದ ಕೊರೋದು. ಶೇಖರ್ ಪೂಜಾರಿ ಮಿತ್ತಡು ಇಲ್ಲುಳ್ಳೇರು ನಮ್ಮ ದಾದ ಕರೆಂಟದ ಬೇಲೆ ಉಂಡ ಅತ್ತನ್ನ ಪ್ಲಂಬಿಂಗ್ದ ಬೇಲೆ ಉಂಡ ಈ ಮಾತ ಕೆಲಸಲೆಗೆ ಮೂಲೆ ಮಲ್ಪೇರು ಕೋಡೆ ರಾತ್ರಿ ಮುಟ್ಟಲ ಆರೆ ಆ ಬೇಲೆಯನ್ನು ಮಲ್ತದೆ ನಮಕ್ ಮುಗಿತು ಕೊಡ್ತೇರು ದಯಪಂಡ ಆರ್ಲಂಚನೆ ನಮ್ಮ ದಾಲ ಆರ ಕಾಸಗೆ ಬಯಸಿದಿನತ್ತೆ ಅರಡ ಕೈಟಾಯತ ಸೇವೆಯನ್ನು ಮಲ್ದೇರು ನನ್ನ ಇಂಚಿನ ಸಾಮಾನು ಕಡಿಮೆ ಅನ್ಪಂಡ ಅರ್ನ ಕೈಡ್ದು ಕಾಸು ಪಾಡ್ದಕ್ಕಂಥದ್ದು ಮೂಲ ಮಲ್ತದೆ ನಮ್ಮ ದೇವಸ್ಥಾನಕ್ಕೂ ಸಹಕಾರ ಮಲ್ದೇರು ನನಾತ ಅರೆಗ ದೇವರ ಶಕ್ತಿ ಕೊರಡು ಪಣ್ಣಂದು ಅರೆಗ ನಮ್ಮ ದೇವಸ್ಥಾನದ ಪರವಾದ ಧನ್ಯವಾದ ಕೊರೊಂದರು. ಮಾರಪ್ಪ ಪೂಜಾರ್ಲು ಎಂಕಲ ಹಿರಿಯರು ಎಂಕಲಿಗೆ ಪ್ರೀತಿ ಪ್ರಕಾರ ಒಂಜಿ ಬೈದೇರು ದಯಪಂಡ ಎಂಕಲಿಗೆ ಆರೆ ಒಂಥರ ಕುಟುಂಬನೇ ಪಂಡಾರ್ನ ಅಮ್ಮೇರ್ನ ಕುಟುಂಬ ಒಂದು ಎಂಕಲು ಒಂದು ಸರ್ತಿ ಯಾರು ಬಂದಿತ್ತೇರು ಅಂಚ ನಮ್ಮ ಮಿತ್ತ ಪುಡಿಯುತ್ತದೆ ಬೈದೇರಾರು ಅರೆಗಳ ಈ ಪೊರ್ತರು ಎಂಕಲು ಅರೇನ ಗುರುತಿಸವ ಮಾರಪ್ಪ ಪೂಜಾರ್ಲೆಗೆ ನಮ್ಮ ಕುಟುಂಬದ ಮಾತ ದೇವರ ಪರವಾದ ಇವಾಗ ಧನ್ಯವಾದ ಕೊರೋದಿಲ್ಲ. ಸ್ವಾತಿ ನಾಗುರಿ ಮೆಲ್ಲವರ ಸ್ಟೇಜ್ಗೆ ಬರುಡು. ಸ್ವಾತಿ ನಾಗುರಿ ಬೇಗ ಮುಲ್ಪ ಟೈಮ್ ಇಜ್ಜಿ ದಯದೇದು ಬಾಲಕೃಷ್ಣ ರಥ ಮೊಕಲ ಒಂಜಿಗಳಿಗೆ ಸ್ಟೇಜ್ಗೆ ಬರುಡು. ಬಾಲಕೃಷ್ಣ ಬೊಕಲ್ಲತ ಸ್ವಾತಿ ನಾಗುರೆ ಮೇರೆಗೆ ಸಮ್ಮಾನ ದಾಯಗ ಬಂದಿನ ಒಂಜಿ ಐತರ ಬೇಲೆ ಬೆಜ್ಜಲು ದಾಯ ಸಮ್ಮಾನ ಎನ್ನದಿಪ್ಪಾರು ದಾಯ ಸಮ್ಮಾನ ಬಂಡ ಈ ಕರೀಲಾಲು ಸಂಕ್ರಮಣದಾನಿ ಬತ್ತದು ಸಂಕ್ರಾಂತಿ ದುಂಬು ರಡಡು ಸರಿ ಒಚ್ಚಿದ್ದು ಇಡೀ ಇಲ್ಲಿ ಕ್ಲೀನ್ ಮಾಡ್ತದ. ಸಂಕ್ರಾಂತಿ ಆಯ್ಬಕ್ಕ ಕುಡ ಹೊರ ಒಚ್ಚಿದ್ದು ಕುಡ ಪೂರ ಆಯ್ಬಕ್ಕ ಪೂರ ಕ್ಲೀನ್ ಮಾಡ್ತದೆ. ರಡ್ನೇ ಮೂಜಿನ ನಾಲ್ಕು ಸರಿ ಕ್ಲೀನ್ ಮಾಡ್ತದೆ. ಪೋಪಿನ ಒರ್ತಿ ಬೊಣ್ಣು ಮಗಳಿತ್ತು ನನ್ನ ಕರೀಲದ ಸ್ವಾತಿ ಇಂದು ಯಾನು ಒರ್ತಿ ಬಂದು ಎನ್ನ ಮರ್ಮಲೇನಿ ಯಾನ್ ಪುಗರಿ ಎಂದು ಬಣ್ಣಚ್ಚಿ ಇಡೀ ಎಂಕಲ ಮೂಲ ಸಂಕ್ರಾಂತಿ ತುಯಿ ನಾನು ಬತ್ತಿಗೋರಿಲ್ಲ ಪನ್ಪಿನ ಪಾತೆರಂದು ಒರ್ತಿ ಇಂದು ದಾಯ ಸಮ್ಮಾನ ಮಾಡ್ತೀನಿ ಬಂಡ ನಮ್ಮ ಕರೀಲದ ಅಕ್ಕಲಿಗೆ ಮಾತೆಲ್ಲ ಗೊತ್ತೋಡು. ನಮ್ಮ ಕರೀಲದ ಜಾಗ ಎಂಚ ಸ್ವಚ್ಛ ಉಪ್ಪೋಡು ಏತ್ ಕ್ಲೀನ್ ಇಪ್ಪೋಡು ನಮ್ಮ ಎಂಚ ಇಪ್ಪೋಡು ಪನ್ಪಿನಕ್ಕೆ ಮೂಲಂಜಿ ಉದಾಹರಣೆ ಬಂದು ಮಾತೆನ ಪರವಾದ ನಿಖಲೆ ಮಾತೆಲ್ಲ ಕ್ಲೀನ್ ಮತ್ತೊಂದುಲ್ಲ ಅವತ್ತು ನಿಖಲ ಮಸ್ತ್ ಕ್ಲೀನ್ ಮಲ್ಪರ ಮಾತೆನ ಪರವಾದ ಮೂಲೆಗೊಂಜಿ ನಮ್ಮ ಸಮ್ಮಾನ ಮಲ್ತಂದುಲ್ಲ. ದಿನಕ್ಕೂ 4 ಸರಿ ಬತ್ತ ದಿನ ಕ್ಲೀನ್ ಮಲ್ತ ದೀಪನ್ ಬಂಡ ಮೂಲ ಒಂಜಿ ಮಾತೆಲ್ಲ ಕ್ಲೀನ್ ಮಲ್ಪರ ಅಂಡ ಸ್ಪೆಷಲ್ ಅದು. ನಮ್ಮ ಲತಾ ಬಿಕರ್ನಟ್ಟೆ ಬೊಕ್ಕ ಬೇರೆ ಬಾಲಕೃಷ್ಣರ ಪಂಡದು ಬಾಲಕೃಷ್ಣರ ಮೂಲು ಆನಿಡ್ದಿಂಚ ಒಂಜಿ ದಿನಾಲ ತಪ್ಪದಿನಾರತ್ತೆ ಮೂಲ ಬರ್ತದೆ ನಮಕ್ ಮಾತ ಮಾರ್ಗದರ್ಶನ ಮಲ್ತೊಂದುಳ್ಳೇರು ಆರೆ ಎಂಕಲ್ನ ಪೊದ್ದೇರು ಕುಟುಂಬದ ಪೊದ್ದೇರು ಬಂದಾಗ ಮೂತ ಬರ್ತದೆ ಮಾತ ಅರೆಗ ಆಪನಂಚ ಕೆಲಸ ಮಲ್ತದೆ ಎಂಕ್ಲೆ ಮಾತ ಮಾರ್ಗದರ್ಶನ ಮತ್ತದು ಬಾರಿ ಪೂರ್ವಳು ಎನ್ನುಂಟ ಸೇವೆಯನ್ನು ಮಾತ ಮಲ್ತೊಂದು ಬೈದೇರು ಎಂಕಲ್ನ ದೇವೇರು ನನಾಥ ನಿಕ್ಲೆಗೆ ಅನುಗ್ರಹ ಕೊರಡೆ ನಿಖಲ್ನ ಸೇವೆ ಮಲ್ಪಂಚಿನ ಭಾಗ್ಯ ನನಾಥ ಕೊರಡೆ ಪಣಂದು ಆ ದೇವದೇವರ ವಿನಂತಿ. ದರ್ಶನ ಕುಟುಂಬ ಮೇರೆಗೆ ಸಮ್ಮಾನ ದಾಯ ಎನ್ನುವರ ನಿಗಲು ದಯಪಲ್ಲೆ ನಮ್ಮ ಕುಟುಂಬದ ಕುಲು ಬೈದಿನಿ ಕಮ್ಮಿ ಬೇಲೆಗೆ ಆಂಡಂಬೆ ಪ್ರತಿ ಐತರ ಬತ್ತದ ನಮ್ಮ ಇಲ್ಲದ ಬೇಲೆನಗೆ ಪ್ರತಿ ಐತರ ಬತ್ತದ ಬೆಂತೆ ಒಂಜಿ ರೂಪಾಯಿ ಸಂಬಳದ ತೊಂದಿಚೆ ಕುಟುಂಬ ಹತ್ತಂದಲ್ಲ ನಮ್ಮ ಕುಟುಂಬದ ಬತ್ತದ ಮಸ್ತ್ ಬೆಂತೆ ಅದಕ್ಕೋಸ್ಕರ ನಮ್ಮ ಜವನಿಗೆ ಸಮ್ಮಾನ. ಧೀರಾಜ್ ಪರ್ಮೈ
ಮೇರ್ ರಾಜೇಂದ್ರ ಬಂದು ನಮ್ಮ ನಿರಕರದಾರ ಸುರುತ ಬಾಲಾಲ ಮಲ್ಪನಾಗ ಸುರು ಮಲ್ದಿನಾರು ಎಂಗಳಿಗೆ ಎಂಜಿನ ಬೋರ್ಡ್ ಅಂದಲ್ಲ ತೋಟೋಡ ಕಂಗ್ ಬಜ್ಜೆ ಎಂಜಿನ ಬೋರ್ಡು ನಿಗಳು ಓವು ಬೋರ್ಡೆಲ್ಲ ಕರ್ತುಕೊಂಡಲ್ಲೇ ಬಂದು ಆರು ಬತ್ತದ ಎಂಗ್ಲೆ ತೊಜಪತ್ತು ಜೀರ್ ಕಂಗ್ ತೋಟೋಡ ಓವು ಬೋರ್ಡು ನಿಗಳು ಕರ್ತುಕೊಂಡಲೇ ಬಂದದ್ದು ಎಂಗ್ಲೆ ಸಾಕಾರ ಮಲ್ದಿನಾರು ಮೇರು ಐಕೋಸ್ಕರ ಮೇರೆಗೆ ಒಂಜಿ ನಮ್ಮ ಎಲ್ಲ ಕಿರುಕಾಣಿಕೆ ಪ್ರಿಯ ಶಾಂತಿನಗರ ಅಂತ ಎದುರು ಬರೋದಕ್ಕೆ ನಮ್ಮಲ್ಲ ಮತ್ತೆ ಸೇವೆ ಬರೋದ ಬಂದಿಕೆ ನಮ್ಮಲ್ಲ ಮತ್ತೆ ಮಕ್ಕಳಿಗೆ ಗೊತ್ತಿತ್ತು ಸತೀಶ್ ರೆಡ್ಡಿ ಮತ್ತು ರಾತ್ರಿ ತಗೊಳತ್ತಂದ ಈ ಒಂದು ದೇವಸ್ಥಾನಕ್ಕೆ ಭಂಗ ಬರಂದಿಲ್ಲೇರಿ ಪ್ರತಿಯೊಂದು ಸಲ ಉಳ್ಳಾಡಾವಡು ಮೂಳಾವಡು ಮಾತಲ್ಲ ಎಂಕಲ್ನ ಅಕ್ಕಲ್ನ ಎನ್ನ ಮೆದ್ದೆ ಈ ಒಂದು ಪ್ರಯತ್ನಗಳು ಏಕ ಮಾತ ಆ ನಾಗದೇವರನ್ನೆಲ್ಲ ನಾಗರತ್ನೇಶ್ವರಿ ಅಂಚ ನಮ್ಮ ಮಾತ ದೇವೆಲ್ಲ ಮಕ್ಕಳಿಗೆ ಅನುಗ್ರಹಿಟ್ಟು ಏಕ ಮಾತ ಸೇವೆ ಮಲ್ಪಾರೆ ಶಕ್ತಿ ಬರ್ತೀರಿ ಮನಬಂಧುಗಳ ಮನಾತ್ ಕೆಲಸ ಮಲ್ಪಂಚಿನ ಶಕ್ತಿನೇ ಆ ಮಹಾತ ಶಕ್ತಿಗಳ ಕೊರಡು ಬಂದು ನಮ್ಮ ಕರೆಯಿಲ್ಲದ ಸಂಸಾರದ ಮಾತುಗಳ ಪರವಾಗಿ ಅಕ್ಕಳಿಗೆ ಧನ್ಯವಾದ ಎಂಕ್ ಶಕ್ತಿ ಕೊಡ್ತೀನಿ. ಪ್ರಥಮವಾದ ವೈದ್ಯನಾಥನ ಪೂಜಾರಿ ಚಂದ್ರಸ್ ಪೂಜಾರಿ ಪ್ರಥಮ ಎಂಕ್ ವೈದ್ಯನಾಥ ನಡೆ ಪೋಯಿ ಪಕ್ಕ ಎಂಕ್ ಈತ ಪೂರ ಈ ಅಂದು ಆವಡು ಬಂದಿತ್ತು ನಂಡ ಪ್ರಥಮ ರವಿಶಂಕರ್ ಭಟ್ರು ಎಂಗ್ಲಿಗೆ ಎಂಚ ತುಷ್ಪದ್ರ ಆ ಮಂಗಂತರ ಚಾಚು ತಪ್ಪಂದ ಎಂಗ್ಲು ಅವನು ಸರಿ ಆರು ಪಣ್ಲಕನೇ ಮತ್ತೊಂದು ಪೋತೆ ಇನ್ನಿಕಲ ಇಕಡೆ ಕೃಷ್ಣ ಭಟ್ರು ಪಣ್ಣಾಗ ಪೂಜೆ ವಿಷಯ ಪಣ್ಣ ಅಂದೆ ಪಣ್ಣಾಗ ಉಳೇ ಪೋಲಿಯ ಕೇಂದ್ರ ಯಾನ್ ಹನುಮಲ್ ತಿಂದೆ ಪಣ್ಣ ಆರು ಪಣ್ಲಕನೇ ಮಲ್ಪೋದೆ ಪಣ್ಣ ಆರು ಪಂಡಿನಿ ಪ್ರಕಾರ ಎಂಕಲಿಗೆ 45 ಮಂದಿ ನೋಡಿ ಈತ ಪೂರ್ವದ ಕೆಲಸ ಆತಂದು ಬಂದಂಡ ರವಿಶಂಕರ್ ಭಟ್ರು. ಸೆಕೆಂಡ್ ಚಂದ್ರಾಸ್ ಪೂಜಾರ್ಲು ವೈದ್ಯನಾಥನ್ ಸಾಕ್ಷಾತ್ ವೈದ್ಯನಾಥನೇ ಮತ್ತು ಬಂದು ಕುಲಿಲೆಕ್ಕ ನಮಕ್ ಇಂದು ಯಾನ್ ಮನಸ್ಪೂರ್ವಕ ಅದು ಕೊಡ್ತೀನಿ ಈತ ಕೆಲಸ ಪೂರ ಹೊಡೋಣ ರವಿಶಂಕರ್ ಭಟ್ರು ವೈದ್ಯನಾಥ ಪೂಜಾರ್ಲು ಇಂತಿಡ ಸೀತಾರಾಮ್ ಪೂಜಾರ್ಲು ಮಕ್ಕಳು ಗುತ್ತು ಬರ್ಕೆದಕ್ಕಲು ಮಾತೇನಲ್ಲ ಸಹಕಾರ ಆಯ್ತಾನೆ ಯಾನ್ ಗುತ್ತು ಬರ್ಕೆದಕ್ಕಲಿಗೆ ಒಂಜಿ ಫೋನ್ ಮಾಡ್ತದ್ದು ಬಂತೀನಿ ಫೋನ್ ಮಾಡ್ತಾ ಬಂತಿನಕ್ಕಲು ಮಾತೆಲ್ಲ ಬೈದರು ಅಪ್ಪಗಳಕ್ಕಲು ಮಾತೆಲ್ಲ ಬಂತೀನಿ ಎಡ್ಡೆ ಪಾತೆರದ ಬಂದು ಎಡ್ಡ ಪರ್ ಕರಿ ಇಲ್ಲ ಬಂಡ ಬಾರಿ ಪುದಾರ ಪೋಯಿನ ಅಲ್ಪದ ರಂಗೇರ ಕಲ್ಲುಟ್ಟಿ ಬಂಡ ಎಂಚಿನ ಕಾರ್ಣಿಕ ಎಂಚಿನ ಬಂದು ಅಕ್ಕಲ ಒಂಜಿ ಪಾತೆರಡು ಯಾನ್ ಕೇಂಡೆ ಎಂಕ್ ಇನಿ ಎನ್ನಾರ್ದು ಎನ್ನ ಅಮ್ಮ ಬಂತೇರು ರಂಗೇರ ಕಲ್ಲುಟ್ಟಿನ ಕಾರ್ಣಿಕ ಎಂಚಿನ ಬಂದು ಈ ಅಮ್ಮ ಎನ್ನ ಅಮ್ಮನ ಪಾತೆರನ್ನು ಬರ್ತೊಂದು ಯಾನ್ ಇನಿ ಈ ಕೆಲಸ ಯಾಮಲ್ದಿನತ್ತು ಏನೋ ನಿಕುಲ್ ಮಲ್ಪದಾರ ಅಧ್ಯಕ್ಷರು ಸೋಮಶೇಖರ್ ಆರು ಪಂಡಿನ ಪ್ರಕಾರ 6 ತತ್ತದ ಪೋತುಜಿ 6 ಎಂಚ ಪಂಡ 6 ಎಂಕ್ ಇನೀತ ಈತ ಪೂರ್ಲ ಕೆಲಸ ಮಲ್ಪೋಡುಂದಂಡ ದಾದ ಕಾರಣ ಪಂಡ ಅಧ್ಯಕ್ಷರು ಅವು ದಾಯ ಅಂಚ ಮಲ್ತೀನಿ నువ్వు ದಾಯ ದೆತ್ತೀನಿ నువ్వు ದಾಯ ಮಲ್ತೀನಿ ದಾಳ ಬಂತು ಜೇರು ಸೋಮಶೇಖರ್ ಎನ್ನ 60 ಆಯ್ಡ ಫೋನ್ ಮಾಡ್ತದಕ್ಕೆ ಎನ್ನಾಗ ಇಂಚ ಮಲ್ಪೋಡ ಅವು ಮಲ್ಪಲೆ ಅಂಚ ಬೋಡ ಅವು ಮಲ್ಪಲೆ ಕಮ್ಮಿದ ಬೋಡ ಬೊಚ್ಚಿ ಎಡ್ಡ ಮಲ್ಪಲೆ ಅವು ಎಲ್ಲ ನನಗೆ ಆಲಾರ ಬಲ್ಲಿ ದಾಲಾರ ಬಲ್ಲಿ ಕಾಸು ವಿಷಯ ಬಂದಾಗಲ್ಲ ಕಾಸಿಗೆ ಮಂಡೆಚ್ಚ ಬಂದ್ಪೋಚಿ ಆ ಕಾರಣದ ಇನ್ನು ಈತ ಪೊರ್ಲದನ್ನು ಈತ ಕರಿ ಇಲ್ಲದ ದೈವಸ್ಥಾನ ಬರ್ತದೆ ರಾಗರಕ್ಷೇಶ್ವರನ ಈತ ಪೊರ್ಲ ಅವಡನ್ನ ವಾಸ್ತು ತಜ್ಞರು ಚಂದ್ರಸ್ ಪೂಜಾರ್ಲು ಅಂಚೆನೆ ಸೋಮಶೇಖರ್ ಅಧ್ಯಕ್ಷರನ್ನು ಏತ ಪುಗರ್ನಲ್ಲ ಯಾವ್ದು ದೇಹ ಬಂದಾಗ ಈ ಎಂಕಲು ಒಂದು 10 ಜನ ಈ ಎಂಕಲು ಈತ ಬೇಲೆ ಮಲ್ದಂಡ ಪ್ರತಿ ಆಯ್ತಾರ ಬೇಲೆ ಮಲ್ದಂಡ ಐಕ ಕಾರಣ ಅಧ್ಯಕ್ಷರು ದೇಹ ಬಂದಾಗ ಆರ್ನ ಒಂದು ಮನಸ್ಸ ಅಂದು ಆತ ಎಡ್ಡೆತ್ತನು ಅಂಚ ಆ ಪೊರ್ಲುದ ಗುಣ ಪಾತೆರ ಎತ್ತಿ ನಡಿ ಎಂಕ್ಲಿ ಈತ ಪೊರ್ಲು ಮಲ್ಪರ ಆತನು ಆ ಕೆಲಸ ಮಲ್ಪುಂಡಲ್ಲ ಆರು ಅಂಚ ದಯಮಲ್ ನಿಂತ್ಕೊಂಡಿದ್ದಾರೆ. ಸೆಕೆಂಡ್ ಅದು ಎಂಕ್ ಬೆನ್ನು ಅಲ್ಬ ಆತಿನೇ ಶೇಖರ್ ಪೂಜಾರಿ ನಾನು ಪಂಡಿಜಿ ಇಂದ ತಪ್ಪಾಪನು ಪ್ರತಿ ಒಂಜಿ ಕೆಲಸ ಇಲ್ಲ ಮುರಾಣಿ ಹಿಡಿದಿಂಚ ಒಂಜಿ ರಾತ್ರಿ 10 ಗಂಟೆ ಮುಟ್ಟ ಕೋಡೆಲ ರಾತ್ರಿ 1:30 ಗಂಟೆ ಮುಟ್ಟ ಇತ್ತ ಶೇಖರ್ ಯಾನ್ ದರ್ಶನ್ ಬಾಕಿದ ಮುರಾಣಿ 10 ಗಂಟೆ ಮುಟ್ಟ ಆ ಪೂರ ಟಾಯ್ಲೆಟ್ ಬಾತ್ರೂಮ್ದ ಕೆಲಸ ಆ ಒಂದು ಕೆಲಸ ಮಾಡಲ 10 ಗಂಟೆ ರಾತ್ರಿ ಮುಟ್ಟ ಒಂದು ಮಲ್ದೀನಿ ದೇಪಡೆ ಕಾಸು ಕೊರ್ನಲ್ಲಿ ಜನ ತಿಕ್ಕೊಂಡಿತ್ತೀಜಿ ಕಾಸು ಯಾನ್ ಗ್ರೂಪ್ ಸುಮಾರು ಸರಿ ಪಾಡೆ ಬಲೆ ಬೇಲೆಗೆ ಬಲೆ ಒಂಜಿ ರೆಸ್ಪಾನ್ಸ್ ತೆಗಿಜಿ ಮಲ್ಲಜಿ ಬೇಜಾರಿಜ್ಜಿ ಆಂಡೆಲ್ಲ ಪೊರ್ಲುಡ ಆತಂದು ಶೇಖರ್ ಪೂಜಾರಿಂಗ್ಲೆ ಮಸ್ತ್ ಸಪೋರ್ಟ್ ಮಾಡಿದವರು ಪ್ರವೀಣ್ ಪಕ್ಕ ಪೂರ್ಣಿಮಾ ದಯನ ಮಂಡಪಕ್ಕೆ ಅಂಡ ಸಮಸ್ಯೆ ಅಂಚೆನೆ ಪುರಾಲ್ದಾಪೆನ ಪಾದನ್ನು ಪಾಠಪಟ್ಟು ಅಂಚೆನೆ ಕ್ಷೇತ್ರದ ಅಧಿಪತಿಯಾಯನ ಜಾರಂದೈ ವೈದ್ಯರಾತಿ ಜುಗಾದಿ ಬಂಡಾಗ ತರದಗ್ಗ ಒಂದು ವೇದಿಕೆ ಪುನಃ ಅಂಚೆನೆ ಮಾತ ಎನ್ನ ಸಾಕಿರ್ ಮಾನವೇರು
ವೈದ್ಯನಾಥ ಅಲ್ಪ ಒಂಜಿ ನಮ್ಮ ಸಾನೋಡು ಉಂಡಾದು ಒಂಜಿ ನುಡಿಗಾಟದ ಒಂಜಿ ಕೇಳುವೆ ತಿಮ್ಮ ನಿನ್ನ ನಾಲಿಲ್ಲ ಸರ್ಕೆ ನಾನು ಇನಿ ಅವು ಸಂತೋಷ ನಾನು ಬರ್ಕೆದೆಟ್ಟಿ ಇನಿ ಸಂತೋಷ ನೇ ಬಂಡ ಎರಡನೇ ವಿಷಯ ವೈದ್ಯನಾಥಾಗ ರಡ್ಡಿಗೆ ಅಂತ ಪೂ ನೀರು ಒಂಜಿ ಸಾಲಿ ಅನ್ನೆ ಒಂಜಿ ಕೋಟೆ ಅನ್ನೆ ನುಡಿತೆ ಪಂಪೆ ಕೋಟೆ ಅನ್ನ ಪೂ ನೀರು ಪಂಪಾಯ ಸಾಲಿ ಅನ್ನ ಪೂ ನೀರು ಪಂಪ ಅಲ್ಲಿ ಕೊಡು ಕರಿಲ್ ಎಂಕ್ಲೆಗೆ ಸಂಬಂಧ ಆ ಪ್ರಕಾರವಾದ ಇನಿ ಭಾರಿ ಪೊರ್ಲುಡು ಹಸಿರನ್ನಕ್ಲಿನ ಸತ್ತಾಂಜಲ ವಾಸ್ತು ಸಜ್ಜೆ ಪ್ರತಿಯೊಂದು ಮಾತ ಕುಟುಂಬದಾಗ ಸೇರಿ ಪೊರ್ಲುಡು ದೇವಿಯರು ಬಲ್ಪಾಯರು ಬೊಕ್ಕ ಮೂಲಂಜಿ ಆ ಸ್ವಾತಿ ಇಂದು ಬಂಡ ಅಂಚಿನ ಬೊಕ್ಕ ಒಂಜಿ ಅನ್ನಪೂರ್ಣೇಶ್ವರಿ ಇಂದು ಬಂಡ ಅಂಚಿನ 1000 ಅನ್ನಪೂರ್ಣೇಶ್ವರಲು 1000 ಸ್ವಾತಿಲ ಮೂಲ ನೆಟ್ಟು ಈ ನಾಡು ಪೂಜೆ ಅನ್ನ ಕುಟುಂಬಡು ಪುಟ್ಟದು ಬರಡು ಬಂದು ಕೇಳು ಯಾನ ಎರಡು ಪಾತ್ರೆಗಳನ್ನು ಮುಕ್ತಾಲ ಮಂದು ವೈದ್ಯನಾಥ ಜುಮಾದಿ ಬಂಡೆ ನಿಕ್ಲೆ ಪೂರ್ಣ ಪ್ರಮಾಣಡು ಅನುಗ್ರಹ ಕೊಡ್ತೇವೆ ದೇವೇರು ಅಲ್ಪ ಪೂರ್ಣ ಪುಷ್ಪವನ್ನು ಸೃಷ್ಟಿ ಮಾಡಿದ್ರೆ ಅಲ್ಪ ಪೂಜೆ ಯಾವೊಂದು ಏನು ದೇವರ ಮುಂದೆ ನಟೊಂದಿರ್ತಾರೆ ದೇವರೇ ಒಂದು ಪುಷ್ಪವನ್ನು ಬಿರ್ತು ಪಾಡಿಯಾರಿಂದ ಅನ್ನ ಮಾತೇರಿಲ್ಲ ಕುಟುಂಬದಾಗಲಿಗೆ ಒಂದು ಸಂತೋಷ ಆ ಪ್ರಕಾರವನ್ನು ಪಾಡ್ದು ಕೊರಿಯೋದು ಅಣ್ಣರೇ ಎಂಗ್ಲೆ ಭಾರಿ ಸಂತೋಷ ಅಂದ್ರೆ ಈರ್ನ ಕೈ ನಾನಾತು ಸೇವೆ ಮೂಲ ಮಾತ ಗುತ್ತು ಬರ್ಕೆದಕ್ಕಲ್ಲ ಪೂರ ಸೇರಿದೇರು ಮಾತ ಗುತ್ತದಾಕಲ್ಲ ಬೈದೇರು ಕಾರಮಗೇರು ಗುತ್ತಲ ಬೈದೇನೆ ಎಂಗೆಲ್ಲ ಭಾರಿ ಸಂತೋಷ ಆ ಪ್ರಕಾರವಾದ ಏನು ಎನ್ನ ನಾಡು ಪೂಜಾರಿ ಕುಟುಂಬ ಅವು ಭಂಡಾರದಲ್ಲಿ ಒಂದು ಭಾರಿ ಮಲ್ಲ ಸಂಬಂಧ ದಯ ಬಂಡ ಅಕುಲು ಎಡ್ಡೆ ಅನ್ನ ಎನ್ನ ಕೈಗಟ್ಟಿ ಗುತ್ತು ಬರ್ಕೆ ದಕುಲು ಎಡ್ಡೆ ಅನ್ನದನ್ನ ಯಾನ್ ಎಡ್ಡೆ ದಯ ಬಂಡ ಮಾತ ಗುತ್ತು ದಕುಲು ಎಂಕ್ಲೆಗೆ ಅಲ್ಪ ಎಂಕ್ಲು ಎಂಚಿನ ಆವೋಡು ಪಂಡ್ಲೆ ಪೂಜಾರ್ಲೆ ಪಂಡ ಕಡದು ಆ ಪ್ರಕಾರವಾದ ಭಾರಿ ಪೊರ್ಲೋಡು ನಡ್ತದು ಬೈದಲ್ಲಿ ಇಂಚಿನ ನಡಪಾಡು ಮಾತೆಲ್ಲ ಒಟ್ಟು ಸೇರ್ದು ಅನ್ನ ಹಸಿರು ಅನ್ನೆರ ನಕ್ಲೆಗಳು ಸಂದವನ್ನು ಎನ್ನ ರಡ್ಡು ಪಾತ್ರವನ್ನು ಮಾಡ್ತಾರೆ ಅದನ್ನು ಕರೆಯಿಲ್ಲದ ದೇವಸ್ಥಾನ ಪರವಾದ ಇದೊಂದು ಕಿಂಚಿತವಾದ ಸೇವೆ ದೇವದೇವರು ಮಹಾದೇವರು ಸತ್ಯಂಗರಡೆ ತಂದು ಇನ್ನೊಂದು ಕರೆಯಿಲ್ಲ ದೇವಸ್ಥಾನದ ಮತ್ತು ಪ್ರೀತಿಗೆ ಮಾತ ಬೈದವನಿಗಳು ಇಟ್ಲಿಗೆ ಮಹಾದೇವಗಳ ಕರೆಯಿಲ್ಲ ದೇವಸ್ಥಾನ ಪರವಾದ ತುಂಬುಗಳಾದ ಧನ್ಯವಾದ ತರಲಿಲ್ಲ. ತುಯರತೆ ನಾಗರಕ್ತೇಶ್ವರಿನ ಪ್ರತಿಷ್ಠೆ ಏತು ಪೊರ್ಲುಡೆ ಆಂಡು ಪಂದ್ ಇಂಚಿನ ಮುಂಜಾತ್ ಭಕ್ತಿ ಸಂಬಂಧಪಟ್ಟ ನಂಚಿನ ಕಾರ್ಯಕ್ರಮಲಾದಿಪ್ಪು ಕೋಲ ನೇಮ ಆದಿಪ್ಪು ಅಥವಾ ಪೂಜೆ ಪುನಸ್ಕಾರ ಆದಿಪ್ಪು ಇಂಚಿನ ಮುಂಜಾತ್ ವೀಡಿಯೋಲೇನು ನಿಖಲು ಭಕ್ತಿ ಸಂಜೀವಿನಿ ವಾಹನ ತೂಡು ಪಂದನ ನಿಖಲು ಮಲ್ಪೊಡಾಯಿನ ಈತೆ ಭಕ್ತಿ ಸಂಜೀವಿನಿ ವೆಬ್ಸೈಟ್ನ ಸಬ್ಸ್ಕ್ರಿಪ್ಷನ್ ಮಲ್ಪೊಡು ಫಾಲೋ ಮಲ್ಪೊಡು ಆ ತತ್ತಂದೆ ನಿಖಲ ನೆರೆ ಕರೆಕ್ಟ್ ಆದಿಪ್ಪು ನಿಖಲ ಊರಡಾದಿಪ್ಪು ಒಂಜಾತ್ ಆಧ್ಯಾತ್ಮಿಕ ಕಾರ್ಯಕ್ರಮ ಆದಿಪ್ಪು ಅಥವಾ ಭಕ್ತಿಗೆ ಸಂಬಂಧಪಟ್ಟ ನಂಚಿನ ಒಂಜಾತ್ ಕಾರ್ಯಕ್ರಮ ಆವೊಂದಿಪ್ಪು ಅಂಚಿನ ಕಾರ್ಯಕ್ರಮದ ಫೋಟೋಲೇನು ನಿಖಲು ಸ್ಕ್ರೀನ್ ಡಿಸ್ಪ್ಲೇ ಆವೊಂದಿಪ್ಪು ನಂಚಿನ ನಂಬರ್ಗೆ ಸೆಂಡ್ ಮಲ್ತಾರನ ಅವೇನು ಭಕ್ತಿ ಸಂಜೀವಿನಿ ವೆಬ್ಸೈಟ್ ಪ್ರಸಾರ ಮಲ್ಪಿನಂಚಿನ ಪ್ರಯತ್ನ ನಮ್ಮ ಕಡೆ ಇರ್ದಿಪ್ಪುಣು ಭಕ್ತಿ ಸಂಜೀವಿನಿ ವಾಹಿನಿಗೆ ನಿಖಲ ಸಪೋರ್ಟ್ ಏಪಲ ಇಪ್ಪಡ್ಪನೊಂದು ನಮಸ್ಕಾರ.